ಹುಟ್ಟಿನೂರು ದಪ್ಪಿದ್ದಿನ ಪೆನರಿಣ ಸಂದಾವೆರೇ ಹುಟ್ಟಿನೂರು ದಪ್ಪಿದ್ದಿನ ಪೆನರಿಣ ಸಂದಾವೆರೇ ಆಟಗಟ್ಟಿದೆ ಕೂಟ ಮಲ್ಟಿದೆ ಅಪ್ಪ ಜೀವಿನಿ ಮಲ್ಬಿರಿ ಆಟಗಟ್ಟಿದೆ ಕೂಟ ಮಲ್ತಿದೆ ಅಪ್ಪೆ ಸೇವಿನಿ ಮಲ್ಪೆರೆ ಅಪ್ಪೆ ಸೇವಿನಿ ಮಲ್ಪೆರೆ ಮಾಂತ್ರಿಗಳ ಸಮ್ಮೇಳ ನಮ್ಮ ಅಖಿಲ ಅಮೆರಿಕದ ತುಳುವೆರೆ ಅಂಗಣ ಆಲ್ ಅಮೆರಿಕಾ ತುಳು ಅಸೋಸಿಯೇಷನ್ ಆಟ ಈ ಸಂಸ್ಥೆದ ಪರವಾದ ತುಳು ಅಪ್ಪೆನ ಮಿತ್ತು ಪ್ರೀತಿ ದೇತ್ ಈ ಕಾರ್ಯಕ್ರಮ ಬತ್ತಿನ ಮಾಂತಿರೆಗಳ ಉಡಲ್ ದಿಂಜಿನ ಸೊಲ್ಮೇಲ ಯಾನ್ ಆಟದ ಟ್ರೆಜರರ್ ಸಂತೋಷ್ ಶೆಟ್ಟಿ ಫ್ರಮ್ ಅಟ್ಲಾಂಟಾ ಯಾನ್ ಈ ಝೂಮ್ ಮೀಟಿಂಗ್ ಸ್ಮೂತ್ ಆದ ನಡಪೆರ ಬಡಪಿನಂಚ ಐನ ಮಾನಿಟರಿಂಗ್ ಕೆಲಸ ಮನ್ಪೆ ಅಂಚ few guidelines. This inaugural event is going to take an hour. All the participants will be muted except the one who are going to talk. If you have any questions, please post it in the chat. We will address at the end. There is a separate question and answer time at the end. With that, I will request our young, enthusiastic, proud next generation member of ATA, Dhyana Chettiar, a 10th grade student from Toronto, Canada, to take over the inaugural event as MC. Dhyana, over to you. ಸೊಲ್ಮೇಲು ಸಂತೋಷ್ ಅಂಕಲ್. ಮೂಡೆಡು ಗಟ್ಟದ ಸಾಲು, ಪಡ್ಡೆಡು ಕಡಲದ ಪೊರ್ಲು, ನಡುಟು ನಮ್ಮ ಪೊರ್ಲುದ ತುಳುನಾಡು, ಬಲಿ ಚಕ್ರವರ್ತಿ ಆಲುಟಿನ ನಾಡು, ಪರಶುರಾಮನ ಕೊಡಲಿ ಪೆಟ್ಟುದ ಪವಿತ್ರ ಮಣ್ಣುದ ಭೂಮಿ, ಪಚ್ಚೆ ಸಿರಿತ ನಾಗ ನಡೆತ ನಮ್ಮ ನೆಲ, ತುಳುತ ಅರ್ಥನೆ ಮೆತ್ತನೆಂದು, ತುಳು ಅಪ್ಪೆನ ನೆಲ ಮಸ್ತ್ ಮೆತ್ತನೆ ಆಯ್ನ, ಅಂಚಾಲ್ತ ಜನಕುಲ್ಲ ಒಂತೆ ಮೃದು ಸ್ವಭಾವದ ಕುಲು. ಬೇತೆ ಭಾಷೆದ ದರ್ಪೊಗು ತುಳು ಲಿಪಿನು ಬುಡ್ದು ಬುಡಿಯರು. ಆಂಡ ಇತ್ತೆ ತುಳು ಲಿಪಿಗು ಮಾನದಿಗೆ ತಿಕ್ಕೊಡುಂದು ಕೆಲವು ಸಂಸ್ಥೆಲು ಪ್ರಯತ್ನ ಬರೋನುಲ್ಲೆರು. ಆಟಲ ತುಳು ಭಾಷೆ ಬೊಕ ಲಿಪಿನು ಒರಿಪಾದು ಬುಲೆ ಪಾಯರೆ ಮಸ್ತ್ ಪ್ರಯತ್ನ ಮಲ್ತೊಂದುಂಡು. ಇನಿ ಉದಿಪನೆ ಆಪಿನ ಬಲೆ ತುಳು ಲಿಪಿ ಕಲ್ಪುಗ ಅಂತರ್ಜಾಲದ ಪಾಠ ತುಳು ಅಪ್ಪೆಗು ಮಲ್ಪುನ ಆಟದ ಒಂಜಿ ಎಳ್ಯ ಸೇವೆ. ಈ ಲೇಸುಗು ಮಾತೆರೆನ್ಲ ಸ್ವಾಗತ ಮಲ್ಪೆರೆ ನಮ್ಮ ಆಟದ ಡೈರೆಕ್ಟರ್ ವರ್ಜೀನಿಯಾದ ಡಾಕ್ಟರ್ ರತ್ನಾಕರ್ ಶೇರಿಗಾರ್, ಅಸಿಸ್ಟೆಂಟ್ ಪ್ರೊಫೆಸರ್ ಆಫ್ ಮೆಡಿಸಿನ್ ಅಂಡ್ ಇಂಟರ್ವೆನ್ಷನಲ್ ರೇಡಿಯಾಲಜಿ at University of Virginia and Carolian Clinic. ಮೇರೆನು ಕೇನೋನ್ವಾಯ್. ಸೊಲ್ಮೇಲು ಧ್ಯಾನ ಇರೇನ ಮೂರ್ತಿ ಎಲ್ಲಿ ಹಂಡಲ ಕೀರ್ತಿ ಮಲ್ಲನೆ ನಮ್ಮ ಅನುಭವದ ತುಳುವೆರು ಪಂತೆರು 10 ಕೈ ಸೇರಿಂಡ ಮುತ್ತುಗೆ ಅಂಚ ಇನಿ ಇಂಚಪ ಆಯ್ನ ಸಂಕ್ರಾಂತಿ ಪರ್ಬದ ಮದಿಪುಲೆನು ಎದುರುದಿ ಬಂದು ನಮ್ಮ ಆಟ ಆಲ್ ಅಮೆರಿಕಾ ತುಳು ಅಸೋಸಿಯೇಷನ್ ರತ್ನಾಕರ್ ಜಸ್ಟ್ ಅವ್ರ ಅನ್ಮ್ಯೂಟ್ ಮಾಡ್ತೊನ್ಲೆಗೆ ಜಸ್ಟ್ ಸುರುಡೆ ಪಾತೆರೋಡ ಅಂದ್ ಓಕೆ ಸುರುಡೆ ಮಾಡ್ಬೇಕು. ನಮ್ಮ ಅನುಭವದ ತುಳುವೆರು ಪಂತೆರು 10 ಕೈ ಸೇರಿಂಡ ಮುತ್ತುಗೆ ಅಂಚ ಇನಿ ಇಂಚಪ ಆಯ್ನ ಸಂಕ್ರಾಂತಿ ಪರ್ಬದ ಮದಿಪುಲೆನು ಎದುರುದಿ ಬಂದು ನಮ್ಮ ಆಟ ಆಲ್ ಅಮೆರಿಕಾ ತುಳು ಅಸೋಸಿಯೇಷನ್ ದ ಇನಿತ ಬಲೆ ತುಳು ಲಿಪಿ ಕಲ್ಪುಗ ಮೂಜನೆ ಗಿಡತ ಉದಿಪನೆಗ್ ಅಂತರ್ಜಾಲುಡು ಸೇರ್ದಿನ ನಿಕ್ಲೆಗ್ ಮಾತೆರೆಗ್ಲ ಸೊಲ್ಮೆಲು ಇನಿತ ಲೇಸುಗ್ ಮಾನಾದಿಗದ ಬೆನ್ನೆರಾದ ಮಿತ್ತ ಮಂಚವುಗು ಬತ್ತಿನ ತುಳು ಲಿಪಿತ ಬಿರ್ಸೆರ್ ಬೊಕ್ಕ ತುಳು ಲಿಪಿತ ಸಂಶೋಧಕರಾದಿತ್ತಿನ ಶ್ರೀಯುತ GBS ಉಳ್ಳಾಲ್ ಯಾನೆ ಶ್ರೀಯುತ ಸುಧಾಕರ್ ಶೆಟ್ರು ಮೇರೆನು ಆಟದ ಪರವಾದ ಮಸ್ತ್ ಮೋಕೆ ಬೊಕ್ಕ ಗೌರವಡು ಎದುಕೊರು ಅಂಚೆನೆ ಮಾನಾದಿಗದ ಬಿನ್ನರಾದ ಬತ್ತಿನ ನಮ್ಮ ಆಟದ ಪಣವುದ ಒತ್ತುಗುರ್ಕಾರ್ಲು ಆಯ್ನ ಅಟ್ಲಾಂಟದ ಶ್ರೀ ಸುದಿ ಹೆಬ್ಬಾರ್ ಮೇರೆನು ಈ ಲೇಸದ ಮಿತ್ತ ಮಂಚವುಗು ಮೋಕೆಡು ಸ್ವಾಗತ ಮಲ್ತೊಂದಲ್ಲೆ ಎಂಚಿನ ಕಾರ್ಯಕ್ರಮ ಇತ್ತಿಂದಲ ಐಕೊಂಜಿ
గుర్కార్లు ఇత్తుండనే మర్యాది ఇనిత లేసుದ ಗುರ್ಕಾರ್ಲು ಅಂಚೆನೆ ಆಟ ಆಲ್ ಅಮೆರಿಕನ್ ತುಳು ಅಸೋಸಿಯೇಷನ್ ದ ಗುರ್ಕಾರ್ಲು ಆಯ್ನ ಎಂಕಲ್ನ ಮೋಕೆದ ಪ್ರೀತಿದ ಬೊಕ್ಕ ಮೋಕೆದ ಶ್ರೀಮತಿ ಶ್ರೀವಳ್ಳಿ ರೈ ಮಾರ್ಟೆಲ್ ಮೇರೆನು ಸ್ವಾಗತ ಮತ್ತೊಂದಿಲ್ಲ. ಈ ತುಳು ಲಿಪಿ ಕಲ್ಪುಗ ಕ್ಲಾಸ್ಗೆ ಬೆರಿ ಸಹಾಯ ಕೊರ್ಣ್ಯ ಫ್ಲೋರಿಡಾ ತುಳು ಕೂಟದಕ್ಲೇನು ಮಸ್ತ್ ಮರ್ಯಾದಿ ಕೊರ್ದು ಎದುಕೊನೊಂದಿಲ್ಲ. ಅಂಚೆನೆ ಆಟ ಆಲ್ ಅಮೆರಿಕನ್ ತುಳು ಅಸೋಸಿಯೇಷನ್ ದ ಪದಾಧಿಕಾರಿಗಳು, ಗ್ರ್ಯಾಂಡ್ ಪೇಟ್ರನ್ಸ್ ಬೊಕ್ಕ ಮಾತ ಮೆಂಬರ್ ನಕ್ಲೆನು ಉಡಲ್ ದಿಂಜಿದು ಎದುಕೊನೊಂದು ಅಕಲ್ನ ಪರವಾದ್ಲ ನಿಕ್ಲೆನ್ ಪೂರ ಎದುಕೊನುವೆ. ಇತ್ತೆ ಕುಡವರ ಎಂಕಲ್ನ ಇನಿತ ಮಾನಾದಿಗದ ಬಿನ್ನೆರೆನ್ ನೆನೆತೊಂದು ಅಂತರ್ಜಾಲದ ಝೂಮುಡು ಲೋಕೋರ್ಮೆಡು ಸೇರ್ದನ ಕಲ್ಪಾರ್ತಿಲು ಜೋಕುಲು ಹಿರಿಯರು ಮಲ್ಲಕುಲು ಪೊಣ್ಣು ಪೊಂಜೋವು ತುಳು ಬಾಂಧವೆರು ಪತ್ರಕರ್ತೆರು ಊರು ಪರವೂರುದ ಮಸ್ತ್ ಸಂಘ ಸಂಸ್ಥೆಲೆನ ಗಣ್ಯರೇನು ಬೊಕ್ಕ ಮಾತ ಸಮಸ್ತ ತುಳು ಬಾಂಧವರೇನು ಈ ಬಲೆ ತುಳು ಲಿಪಿ ಕಲ್ಪುಗ ಲೇಸುಗು ತುಳುನಾಡುದ ಪಿಂಗಾರದ ಪೂ ಕೊರ್ದು ಎಂಕಲ್ನ ಅಮೇರಿಕದ ಮೇ ಫ್ಲವರ್ ಪೂ ಕೊರ್ದು ಕೈ ಜೋಡಿಸದು ಮೋಕೆಡು ಎದುಕೊನು. ಧ್ಯಾನ ಇರೆಗ್ತೀರ. ರತ್ನಾಕರ್ ಅಂಕಲ್ ಇರೆನ ಉಡಲ್ ದಿಂಜಿನ ಸ್ವಾಗತ ಭಾಷಣಗ್ ಸೊಲ್ಮೆಲು ವೌಲ ಬೇಲೆ ಮಲ್ಪುನಗ ದೇವೇರೆನ್ ನೆನೆತೊಂದು ಸುರು ಮಲ್ತುಂಡ ಕೆಲಸ ಎಡ್ಡೆಡ್ ಆಪುಣ್ಗೆ ಇತ್ತೆ ಮಿಶಿಗಂದ ಐಶಾನಿ ವೈಲಯ ಪ್ರಾರ್ಥನೆ ಮಲ್ಪುವೆರು. ಚಿತ್ತಿ ಮಗನ ಪಡೆಯಲು ಪಾರ್ವತಿ ಅಂಚಿತಿ ಪಾಲಕು ತುಂಬ ಭಾರತಿ ಚಿತ್ತಿ ಮಗನ ಪಡೆಯಲು ಪಾರ್ವತಿ ನರಮನ್ಯ ಕಾಯುಕೋ ಆನೆ ತಮೋನೆಗೆ ಕುರಿಗೆ ತ ಪಂಜಿಕ ಮರಿತ ಕಟ್ಟಗೆ ಮೆಂಕುನಗಿನ್ನ ಬೇಬಿಳೆ ಕಣ್ಣಗೆ ತಪ್ಪೆ ತಲೆಕ್ಕಂತಿ ತಟಪಟ ಕೆಪಿಗೆ ಎಂಚಿತಿ ಮಗನ ಪಡೆಯಲು ಪಾರ್ವತಿ ಅಂಚಿತಿ ಪಾಲಿಗೂ ತುಂಬದಾರತಿ ಎಂಚಿತಿ ಮಗನ ಪಡೆಯಲು ಪಾರ್ವತಿ ಏತಲ ತಿಂಪಿನ ಅಂಗಲ್ ಬದಾಯಿಗೆ ಅಗಿಯರೆ ಮಾತ್ರ ಒಂಜೆ ತಾಡಿಗೆ ಪಯಣಕು ಪೇರ್ಕೊಡೆ ತೇರುಗೆ ಪಲ್ಲಣ ಸುಂಡೆ ಪತ್ತೊಂದಿ ಕೈಗೆ ಎಂಚಿತಿ ಮಗನ ಪಡೆಯಲು ಪಾರ್ವತಿ ಅಂಚಿತಿ ಪಾಲಕ ತುಂಬದಾರತಿ ಎಂಚಿತಿ ಮಗನ ಪಡೆಯಲು ಪಾರ್ವತಿ ಓಡನವಿಟ್ಟು ಸುಖಿತನವಿತ್ನನು ತಟ್ಟು ಪರ ಶಿವ ಪಾರ್ವತಿಯರ ಮೋಗೆದ ಮಗೆಗೆ ಭಕ್ತರೇ ಕೊಲಿಯುನ ಪಾಲೆ ಮನಸ್ಸುಗೆ ಎಂಚಿತಿ ಮಗನ ಪಡೆಯಲು ಪಾರ್ವತಿ ಅಂಚಿತಿ ಪಾಲಕ ತುಂಬದಾರತಿ ಎಂಚಿತಿ ಮಗನ ಪಡೆಯಲು ಪಾರ್ವತಿ. ಥ್ಯಾಂಕ್ ಯು. ಸೊಲ್ಮೆಲು ಐಶಾನಿ ಪೊರ್ಲುದ ಪ್ರಾರ್ಥನೆಗು ಸಾಕ್ಷಾತ್ ಗಣಪತಿ ದೇವೆರು ನಮ್ಮ ಎದುರು ಬತ್ತಿಲೆ ಕಾಂಡು ನಮ್ಮ ಮಾನದಿಗೆದ ಬಿನ್ನೆರು GVS ಉರ್ಲಾಲು ಮೇರೆನು ಸಭೆಗ್ ಪರಿಚಯ ಮಲ್ತು ಕೊರಿಯರೆ ರತ್ನಾಕರ್ ಅಂಕಲ್ಡ ಕೆನೊನ್ವೆ. ಧನ್ಯವಾದಗಳು ಧ್ಯಾನ ಕೊಡೋರ. ತುಳು
ಎನ್ನ ಉಸುಲು ತುಳು ಲಿಪಿ ಎನ್ನ ನಾಡಿ ಪನ್ಪುನ ಪಾತಿರನು ಉಡಲುಡದಿ ಒಂದು ತುಳು ಲಿಪಿತ ಬಗ್ಗೆ ಬಿತ್ತು ಬಿತ್ತೊಂದಿತ್ತಿನಾರು ನಮನ ಇನಿತ ಮಾನಾದಿಗದ ಬಿನ್ನೆರು GBS ಉಳ್ಳಾಳ್ ಯಾನೆ ಸುಧಾಕರ್ ಶೆಟ್ರು ಎಲ್ಯ ಪ್ರಾಯೋಡೆ ತುಳುತ ಬಗ್ಗೆ ಮಸ್ತ್ ಅಭಿಮಾನ ಅಭಿರುಚಿದಿ ಒಂದು ಕೆಲಸ ಮಲ್ತಿನಾರ್ ಮೇರೆನ ಬಗ್ಗೆ ಏದು ಪಂಡಲ ಅವು ಕಮ್ಮಿ ಎಂಕಲ್ನ ಆಟದ ಬಲೆ ತುಳು ಲಿಪಿ ಕಲ್ಪುಗ ಬೊಕ್ಕ ಲೋಕೋರ್ಮೆಡ್ ನಡಪುನ ತುಳು ಲಿಪಿ ಕಜ್ಜ ಕೊಟ್ಯ ಆನ್ಲೈನ್ ಕ್ಲಾಸಸ್ಲೆನ ಪೂರ ನಡಪರ ಒಂಜಿ ಕಾರಣ GBS ಉಳ್ಳಾಲ್ ಪನ್ಪಿನ ಒಂಜಿ ಮಲ್ಲ ಹೆಮ್ಮೆದ ವಿಚಾರ ಮೇರು ಬರೇನ ತುಳು ಅಕ್ಷರಮಾಲೆ ತುಳು ಲಿಪಿ ಕಲ್ಪವುನ ಕಡೀರ್ ಪುಸ್ತಕ ಅಥವಾ ಮಸ್ತಿರೆಗ್ ಕರ್ನಾಟಕ ತುಳು ಅಕಾಡೆಮಿ ಮಾನ್ಯತೆ ಕೊಡ್ತನು ಇತ್ತ ಅವೇ ಮಾತೆರ್ಲ ಕೆಲಸೊಂದುಲ್ಲೇರು ನಮಲ ಅವಿನೇ ಕೆಲಸ ಪುರ್ಲು ತುಳುನಾಡದ ಉಳ್ಳಾಳದ ಪುಟ್ಟಿನ ಮೇರೆನ ಅಮ್ಮ ಶ್ರೀಮತಿ ಗಿರಿಜಾ ಶೆಟ್ಟಿ ಅಮ್ಮೆರು ಶ್ರೀ ವಿಶ್ವನಾಥ ಶೆಟ್ರು ಉಳ್ಳಾಳಡು ಹೆಚ್ಚಿನ ವಿದ್ಯಾಭ್ಯಾಸ ಮಲ್ತಿನ ಮೇರು ತನ್ನ ಮಾತೃಭಾಷೆ ತುಳುತ ಬಗ್ಗೆ ಮಸ್ತ್ ಗೇನತೀಯರ್ ತುಳು ಲಿಪಿ ಬ್ರಹ್ಮ ಡಾಕ್ಟರ್ ವೆಂಕಟರಾಜ್ ಪುಣಚಿತ್ತಾಯ ಧರ್ಮಸ್ಥಳದ ಡಾಕ್ಟರ್ ವಿಘ್ನರಾಜ ಅಂಚಿತಿನ ಮಲ್ಲ ತುಳು ಲಿಪಿ ವಿದ್ವಾಂಸರೆನ ಒಡನಾಟಗು ಬತ್ತಿನ GBS ಉಳ್ಳಾಳೆರು ನಮ್ಮ ತುಳುನಾಡ ಟ್ರಸ್ಟ್ ಸ್ಥಾಪನೆ ಮಲ್ತದು ತುಳು ಲಿಪಿ ಅಕ್ಷರಮಾಲೆ ತಯಾರು ಮಲ್ತೇರು ಬೇತೆ ಬೇತೆ ಸಂಘ ಸಂಸ್ಥೆನ ಒಟ್ಟುಗು ಸೇರಿದು ತುಳುನಾಡ ಕೊಡಿಕಡೆ ಶಾಲೆಡ್ ಕಾಲೇಜ್ ತಂದೆ ಕೇರಳ ಬೆಂಗಳೂರು ಊರು ಪರವರು ಇಂಚ ಮಸ್ತ್ ಕೊಡಿಡು ತುಳು ಲಿಪಿ ಕಲ್ಪವನ್ನ ಬೆಲೆ ಮಲ್ತೇರು ಮೇರನ ಲಿಪಿನು ಕಾನಾದ ಸಂಸ್ಥೆ ಕಂಪ್ಯೂಟರ್ಗೆ ಅಳವಡಿಸಿದ ತುಳು ಲಿಪಿಟ್ ಸುರೂಕು ತುಳು ಕಾಲಕೊಂದೆ ಪಂಡ ಕ್ಯಾಲೆಂಡರ್ ಮಲ್ತಿನಾರು GBS ಕರಾವಳಿ ಪ್ರತಿಷ್ಠಾನ ಬೆಂಗಳೂರು ತುಳುವೇರ ಐಸಿರದ ಐಸಿರೆ ಸತ್ಯಮೇವ ಜಯತೆ ಟೈಮ್ಸ್ ಆಫ್ ಕುಡ್ಲ ತುಳುವೇರ ನಂದಲ ಶ್ರೀ ಕ್ಷೇತ್ರ ಒಡಿಯೂರು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಬೊಕ್ಕ ಶ್ರೀ ಕ್ಷೇತ್ರ ಉಡುಪಿ ಇಂಚಿತ್ತಿನ ಮಸ್ತ್ ಸಂಘ ಸಂಸ್ಥೆಲು ಮೇರೆನ ಸಾಹಿತ್ಯ ಬೊಕ್ಕ ಸಮಾಜ ಸೇವೆಗೆ ಪ್ರಶಸ್ತಿ ಕೊರ್ದು ಬಿರುದು ಕೊರ್ದು ಸನ್ಮಾನ ಮಲ್ದೆ ಇಂಚಿತ್ತಿನ ಒಂಜಿ ಅತಿರೂಪ ತುಳು ಸೇವಕರ ಆಯ್ನ ಶ್ರೀಯುತ GBS ಉಳ್ಳಾಲೆರ್ ನಮನ ಆಟ ಆಲ್ ಅಮೇರಿಕನ್ ತುಳು ಅಸೋಸಿಯೇಷನ್ ದ ಬಲೆ ತುಳು ಲಿಪಿ ಕಲ್ಪುಗ ದ ಉದಿಪನೆಗೆ ಮಲ್ಲ ಬಿನ್ನಿರಾದ ಬರ್ಪಿನ ಒಂಜಿ ಮಲ್ಲ ಮಲ್ಲ ಪೆರ್ಮೆ ಶ್ರೀ ಉಳ್ಳಾಲೆರ ಇತ್ತೆ ಈ ಲೇಸನು ಸಾಂಕೇತಿಕವಾದ ಉದೀಪನೆ ಮಲ್ತದು ಇರೇನ ಅನುಭವದ ಒಂಜಿ ರೆಡ್ ಪಾತೆರ ಪನೊಡ್ಪನಂದು ಏನೋನುವೆ ಉಲ್ಲೇಲೆರೆ ಬಲೆ ರೆಡ್ ಪಾತೆರ ಪಲ್ಲೆ ನಮಸ್ತೆ. ನಮಸ್ತೆ. ಸುರುಕಾದೆ ನಮ್ಮ ಆಲ್ ಅಮೆರಿಕಾ ತುಳು ಅಸೋಸಿಯೇಷನ್ ಇರ್ತ ಮಾತಾ ಪದಾಧಿಕಾರಿ ಅಧ್ಯಕ್ಷ ಗುರುಕಾರ್ಲೆಗಿ ಬುಕ್ಕಾಯ್ತನ್ನು ಸ್ಥಾಪಕ ನಿರ್ದೇಶಕರು ತಪ್ಪೀವರಿಯಗಳ ಮೋಕೆಡು ಕೂಡ ಹಿಂದಿನ ಸೊಲ್ಮೆಲಿನ ಸಂಧ್ಯಾ ಒಂದುಲ್ಲೆ ನಮ್ಮ ಈ ತುಳುನಾಡಿಗೆ ತುಳು ಭಾಷೆ ತುಳು ಲಿಪಿ ಅಲಿಯೊಂದು ಪುನಃ ಈ ಪೊರ್ತುಡು ಆ ದೂರದ 7 ಕಡಲಾಯಿರದ ಅಂಚಿಗೆ ಉಪ್ಪುಣಂಚಿತ್ನ ಆ ನಮ್ಮ ತುಳುನಾಡದ ಮಣ್ಣದ ಕಮ್ಮೆನನು ಆ ಪಿದೈ ಊರಿಗೆ ಕೊಡೋದು ಅಲ್ಪ ಈ ಕುಡುತ್ತ ಲಿಪಿತ ಬುಳೆಚ್ಚಲಿಗೆ ಬೋಡಾದು ನಿಖಲು 3 ವರ್ಷದಿಂದ ಬೆನೊಂದು ನಿಖಲಿಗೆ ಎನ್ನ ಮಸ್ತ್ ಮಸ್ತ್ ಧನ್ಯವಾದ ಕೊಡ್ತ ದಯಬಂಡ ಸೊಲ್ಮೆಳು ದಯಬಂಡ ನಮ್ಮ ಈ ಎಂಕುಲು ಈ ತುಳು ಲಿಪಿನಿ ಸುರುಕು ನಮ್ಮ ಈ ಇದೇನೆ ಎಂಚ ಬೆಲೆಪಾವಡು ಎಂಚ ಕಲ್ಪವಾಡು ಅಂದು ಮನ್ಪುನಾಗ ಮಾತಾನೆಕ್ಕೆ ಅಡ್ಡಾಟ ಪಾತೀರಿ ಆ ಪೊರ್ತುಡು ನಮ್ಮವೇನು ಹೆಚ್ಚಾಲ ಪುಳೆಪಾವಡ ತಾಪಂತ ಉದ್ದೇಶ ಭಾರಿ ಭಂಗುಡು ಬೇಕಂತ ಇನಿ ಕಾನಾಗ ಎಂಕ್ಲೆ ಕೊಂಚ ಆತ್ಮ ತೃಪ್ತಿ ಉಂಟು ದಯಪಂಡ
ಇನಿ ನಮ್ಮ ತುಳುನಾಡತ್ತಂದ್ರೆ ಬೆತ್ತ ಬೇತೆ ದೇಶಲೆಡ್ ಇಂದೇನಿ ಪಸರ್ಸುನನ್ಸಿದ್ದ ಕೆಲ್ಸನ ನಿಕ್ಲು ಮಂತೊಂದಲ್ಲ ಅಂಚಾದ ನಿಕ್ಲಿಗೆ ವಿಶೇಷವಾಯಿನ ಒಂಜಿ ಎನ್ನ ಆ ಅಭಿನಂದನೆ. ಇತ್ತೆ ನಮ್ಮ ತುಳು ಭಾಷೆದ ಬುಕ್ಕ ಲಿಪಿತ ಬಗ್ಗೆ ಪಾತಿರ್ನಾಡ ತುಳು ಲಿಪಿ ತುಳು ಭಾಷೆ ನೆಟ್ಟು ತುಳು ಭಾಷೆ ಬಾರಿ ಪುರಾತನ ನೆಟ್ಟ ಬಗ್ಗೆ ನನೊಂದು ಸರಿ ಪಂಕ ನಮ್ಮ ಇತ್ತು ನಮ್ಮ ಲಿಪಿತ ಕ್ಲಾಸ್ ಏನಿರ್ತಾರ ಲಿಪಿಗೆ ಸಂಬಂಧಪಟ್ಟದ್ದು ಪಾತಿರ್ಗ ನಮ್ಮ ಈ ತುಳು ಲಿಪಿ ಸಾಧಾರಣ ಅಂದಾಜು ಪ್ರಕಾರ ಪೋನಲ್ಲ ಸಾಧಾರಣ ಮೂಜನೇ ಶತಮಾನಡು ಮೋಸ್ಟ್ಲಿ ತಯಾರಾತಿರ್ಬಂತ ಒಂದು ವಿದ್ವಾಂಸರ್ನ ಉಲ್ಲೇಖ ಆಂಡಲ ಈ ತುಳು ಲಿಪಿ ಎಂಚ ಪುಟ್ಟುಡು ಎಂಚ ಇದು ಬಲಕೆ ಬತ್ತಿನ ಪಂಪುಣವು ನಮ್ಮ ಹಿರಿಯ ಸಂಶೋಧಕರ ನಮ್ಮ KL ರವಿವರ್ಮರು ಬೆತ್ತ ಬೆತ್ತ ಭಾಷಾ ವಿದ್ವಾಂಸರು ನಮ್ಮ ತುಳುನಾಡಿಗೆ ಪರಿಚಯ ಮಂತ್ಕೊಡ್ನ ತುಳು ಲಿಪಿಗೆ ಪರಿಚಯ ಮಂತ್ಕೊಡ್ನ ನಮ್ಮ ವೆಂಕಟರಾಜ ಪುಂಚತೆಯರು ಡಾಕ್ಟರ್ SR ವಿಘ್ನರಾಜರು ಮತ್ತೆ ತಿರುಪತಿರು ತುಳು ಭಾಷೆದ ಇತಿಹಾಸಲೇನು ದಯಪಂಡ ನಮ್ಮ ಪಿದೈ ಊರ್ದ AC ಬರ್ನೆಲ್ಲ ಭಾಸ್ಕರ್ ಅಂಡೇ ಲಾಸ್ಟ್ ಟೈಮ್ ಪುಸ್ತಕ ಕಡಪುರ್ದು ಕೊಡ್ತೇರು AC ಬರ್ನೆಲ್ಲರು 1872 ನಮ್ಮ ತುಳುಳಿ ಪಿತ್ತ ಒಂಜಿ ಉಲ್ಲೇಖನ ಕೊಡ್ತೇರಿ ತುಳು ಚಾಟ್ ಮಂತದ ಅಂಚನೆ 1877 ತುಳು ಲಿಪಿತ ಅಕ್ಷರಮಾಲೆ ಗೌರಿಶಂಕರ್ ಹೀರಾ ಪೋಜ ಪಂಪುಣಾರು ಆರೊಂಜಿ ಪುಸ್ತಕಗಳು ಗುರುತು ಮಂತೇರಿ ಅಂಚನೆ ನಮ್ಮ ತುಳುನಾಡಿತ್ತಿನ ಅನ್ಸಿತ ಬೆತೆ ಬೇತೆ ಮಠ ಮಂದಿರಲೆಡು ಬೆತೆ ಬೇತೆ ಇಲ್ಲಡು ಇನ್ಸಿತ ಮಾತ ತಾಡವಾಲೆಡು ಉಂಡು ಆಂಡ ಅವು ಏರೆಗ್ಲ ಗುತ್ತಿಜ್ಜಾಂಡು ತುಳುಳಿಪಿಂಡು ಕೆಲವದಕ್ಲಿಗೆ ಗುತ್ತಿತ್ತಂಡಿ ಆಂಡ ಎಂಚ ಆಯ್ತ ಬಲಕೆ ಪಂಪುಣವು ಹೆಚ್ಚಿನಕ್ಲೆ ಗುತ್ತಿಜ್ಜಾಂಡು ದಯಪಂಡ ಆಯ್ತ ಗುತ್ತಿತ್ತಿನಕು ಮತ್ತ ತೀರ್ದು ಹೋಯ್ತಿರಾಕ್ಲಿ ಇಲ್ಲದಾಕ್ಲಿ ಹಿರಿಯಾಕ್ಲು ಮತ್ತ ಅವನೇ ಜಾಗ್ರತೆ ಮಂತ್ ದಿಯೋದಿತ್ತೇರಿ ಅವಂಚಾದ ಇದ್ದ ಜನರೇಷನ್ಗೆ ಏರೆಗ್ಲ ಗುತ್ತಿಜ್ಜಾಂಡು ಅಂಚೆ ಉಡುಪಿದ ಮಟ್ಟುಟ್ಲ ಕಲ್ಪ ಹೊಂದಿತ್ತೇರು ಅವು ಪಿದಾಯ ಬರೋದಿಜ್ಜಾಂಡು ದಯಪಂಡ ಆಯ್ತು ಮಂತ್ರ ತಂತ್ರೋಳಿ ಕಲ್ಪ ಹೊಂದಿತ್ತೇರು ಪಂಡ ಈ ಮಂತ್ರ ತಂತ್ರ ಬರೆಯಬೋಸ್ಕರ ಇಲ್ಲಿ ಜಾಸ್ತಿ ಗಲಸಿನ ನಿರ್ಧಾರ ಈ ಲಿಪಿ ಒಂಜಿ ಮದೆ ಅದು ಪೋಣು ಪನೋಳಿ ದಯಪಂಡ ಸಾರ್ವಜನಿಕ ಅವಾಗ ತಿಕ್ಕೊಂದಿಜ್ಜಿ ದಯಪಂಡ ಒಂಜಿ ಕಾಲುಡು ಈ ಲಿಪಿ ಸ್ವತಂತ್ರವಾದಿತ್ತನು ಎಂಚ ಪಂಡ ಈ ವಾಟ್ ಟೈಪ್ ಇತ್ತನು ಪಂಡ ಇತ್ತೆ ನಮ್ಮ ಕನ್ನಡ ಇಂಗ್ಲಿಷ್ ಪೂರ ಭಾಷೆಲು ಎಂಚ ಅಕ್ಷರಗಳು ನಮ್ಮ ಬರೆಯೊಂದುಲ್ಲನ ಅವೇ ರೀತಿ ಆ ಪುರ್ತು ಉಡಿತು ದಯಪಂಡ ಒಂಜಿ ಮರತ ಬೇಲೆ ಮಕ್ಕಳು ಮರತ ಕೆತ್ತನೆಡು ಬರೆಯೊಂದಿತ್ತಿ ಬಂಗಾರದ ಬೇಲೆ ಮಕ್ಕಳು ಬಂಗಾರದ ಬರೆಯೊಂದಿತ್ತೆ ಮಣ್ಣದ ಕರ ಮನ್ಪುಣಕಲು ಮಣ್ಣದ ಕರಟ್ಟು ಬರೆಯೊಂದಿತ್ತೇರು ಅಂಚ ಬೆತೆ ಬೇತೆ ವಿಭಾಗಗಳು ಈ ಕೆಲಸವನ್ನು ನಡ್ಕೊಂಡಿದ್ದೇನೆ ಒಂಜಿ ಕಾಲಡು ಬೆತೆ ಬೇತೆ ರಾಜಾಡಳಿತ ಬಂದಾಗ ರಾಜಾಶ್ರಯ ಇಜ್ಜಂದೆ ಒಂದು ಮದೆ ಆದ ಉಪ್ಪು ಅಂಚೆತ್ತಿನ ತುಳುಳಿಪಿ ಮದೆ ಅದೇ ಪೋಂಡು ನಮ್ಮ ಕರೆನ 84ನೇ ವಿಷಯಡು ವೆಂಕಟರಾಜ ಪುಂಚತೆಯರು ನಮ್ಮ ತುಳು ಭಾಗವತನು ಸಂಶೋಧನೆ ಮಂತದ್ದು ಬೊಲ್ಪು ಕಾಂತಿ ಮಂಟಲ್ಲ ಏರೆಗ್ಲ ತುಳು ಲಿಪಿ ಉಂಡು ಬಂತು ನಾವು ಹೆಚ್ಚಿನಕ್ಲೆಗೆ ಗೊತ್ತಿಜ್ಜಂಡು ಮಠ ಮಣ್ಣಡಿತ್ತಿನಕ್ಲೆಗೆ ಗೊತ್ತುಂಡು ಕೆಲವೊಂದು ಹಿರಿಯರಿಗೆ ಗೊತ್ತಿದ್ದು ಪ್ರಚಾರ ಡಿಜ್ಜಂಡು ಅಂಡ ಸಾರ್ವಜನಿಕವಾಗಿ ನಮ್ಮಂಚಿತ್ನ ಒಂಜಿ ಸಾಮಾನ್ಯ ಜನಕ್ಲಿಗೆ ತುಳು ಭಾಷೆಗೆ ಲಿಪಿಗಳು ಬಂತು ಏರೆಗ್ಲ ಗೊತ್ತಿಜ್ಜಂಡು ಅಂಚಿತ್ತ ಒಂಜಿ ಮಲ್ಲ ಒಂಜಿ ಕೆಲಸ ಮಂತಿನಾರು ನಮ್ಮ ವೆಂಕಟರಾಜ ಪುಂಚತೆಯರು ಆರವೇನು ಪಬ್ಲಿಕ್ ಒಂಜಿ ತೊಲ್ಪಾದಿ ಕೊರಿಯರು ಅಂಡ ತುಳು ಭಾಷೆಗೆ ಒಂಜಿ ಲಿಪಿ ಉಂಡು ಬಂದು ಬೇತೆ ಬೇತೆ ಗ್ರಂಥಲ ಶೋಧನೆ ಮಂತೇರು ಅಂಚ ಶೋಧನೆ ಮಂತಿನ ಗ್ರಂಥಗಳು ದಾದ ಪಂಡ ಒಂಜಿ ಗ್ರಂಥ ಮಂತೇರಿ ಅಂಡ್ ಬೆತೆ ಬೇತೆ ಕನ್ನಡದ ಬರೆಯಿರಿ ಆ ಲಿಪಿತ ಪರಿಚಯದ ಒಂಜಿ ತುಳು ಲಿಪಿ ಪಂಪ ಒಂಜಿ ಅಕ್ಷರ ಮಾಲದ ಪಂಡ ಆ ಏರ್ದು ಕಾಕಾ ಕೀಕಿ ಬೊಕ್ಕ ಒತ್ತಕ್ಷರದ್ದು ರಡ್ಡ ಅಕ್ಷರ ಬರೆದು ಪುಸ್ತಕ ಪ್ರಿಂಟ್ ಮಂತದ್ದು ತುಳು ಅಕಾಡೆಮಿ ಇರ್ತೇನೆ ಇಂಚ ಪುನಗ ಎಂಕಲ ತುಡಿತದಾದ ಇರ್ತೇನೆ ಪಂಡ ಈ ತುಳು ಲಿಪಿಲಿ ಸಾರ್ವತ್ರಿಕವಾದ ನಮ್ಮ ಕಲ್ಪುಲೆಕ ಉಂಡು ತಾಯೆ ನಮ್ಮ ಅಪ್ಪೆ ಭಾಷೆ ನಮ್ಮ ಕಲ್ಪರ ಬಲ್ಲಿ ನಮ್ಮ ಲಿಪಿನಿ ನಮ್ಮ ದಾಯ ಕಲ್ಪಾಯರ ಬಲ್ಲಿ ಪಂಪುನ ಉದ್ದೇಶದಿ ಒಂದು ಎಂಕುಲು ಈ ತುಳು ಲಿಪಿತ ಮನ್ಪುಡು ಬಂದು ಸುರು ಮಂಪುನ ಪುರ್ತುಡು ಮಸ್ತ್ ಜನಕ್ಕೆ ಅಡ್ಡಪಾತಿರಿ ಪಂಡ ಇದೇನು ಕಲ್ಪಾಯರ ಬಲ್ಲಿ ಇತ್ತ ನಮ್ಮ ಕನ್ನಡ ಅಕ್ಷರ ಕಲ್ತೊಂದುಪ್ಪ ಏನು ನೀಕಲು ಕಂತರ ಸಮಸ್ಯೆ ಆಪುಂಡು ಇದೇನು ಕನಾಯರ ಬಲ್ಲಿ ಮಸ್ತ್ ಜನ ಪಂಡೇರು ಅವನಿಗೆ ಎಲ್ಲ ತಾರೀಕು ಗೆತ್ತೊಂಡ್ಯ ಅವನಿಗೆ ಏನಾಗಿ ದತ್ತು ದಕ್ಕಿದೆ ನಮ್ಮ ಲಿಪಿ ನಮ್ಮ ಅಪ್ಪೆ ಭಾಷೆ ನಮ್ಮ ದಾಯ ಕಲ್ಪರ ಬಲ್ಲಿ ಪಂಪುನ ಉದ್ದೇಶದಿ ಪುಸ್ತಕ ಒಂದು ಮನ್ಪುಡು ಉದ್ದೇಶ ಬಾರಿ ಪುಸ್ತಕ ಒಂಜಿ ಪಿದಾಯ ಕನತ ಅಂಚ ಆ ಪುಸ್ತಕ ಕಂತದ್ದು ಇತ್ತ ನಮ್ಮ ಇನಿಕಾನಾಗ ಆ ತುಳು ಲಿಪಿ ಪಂಪು ನಾವು ಸಾರ್ವತ್ರಿಕವಾದ ಇಡೀ ಜಗತ್ತಿಗೆ ಗೊತ್ತಾದ ಪೋಡು ಇನ್ನು ತುಳು ಲಿಪಿ ಪಂಡ ಮಾತಿರ್ಲ ಇತ್ತ ನಮ್ಮ ತುಳುನಾಡು ಹೆಚ್ಚಿನ ಬೋರ್ಡು ಅಂಗಡಿದ ಬೋರ್ಡುಗಳು ಬೇತೆ ಬೇತೆ ವಿಭಾಗಗಳು ನಮ್ಮ ತುಳು ಲಿಪಿಯಲ್ಲಿ ರಾರಾಯಿಸ್ತೊಂದುಲ್ಲ ಇತ್ತ ತುಳುತ ಈ ಮದ್ಮೆದ ಕಾಟಜ ಬೆತ್ತ ಬೇತೆ ವಿಭಾಗದಲ್ಲಿ ತುಳು ಲಿಪಿ ಅಂಚ ಈ ತುಳು ಲಿಪಿತ ಈ ಬುಳೆಚ್ಚಲಿಗೆ ನಮ್ಮ ತುಳುವೇರ ಮಲ್ಲ ಇತ್ತದ ಯೂತ್ ಜನರೇಷನ್ ಇತ್ತದ ನಮ್ಮ ಜನಕ್ಕೆಲ್ಲ ಮಸ್ತ್ ಮಲ್ಲ ಕೊಡುಗೆ ಕೊರೊಂದುಲ್ಲಾರು ಅಂಚಾದ ಪುನಗ ಅಮೆರಿಕದ ಈ ಒಂಜಿ ಕೂಟಗು ಬೊಕ್ಕ
ನಮ್ಮ ಬೆತೆ ಬೆತೆ ದೇಶಗಳು ಇತ್ತ ಆನ್ಲೈನ್ ಬೆತೆ ಬೆತೆ ವಾಟ್ಸಪ್ ಆನ್ಲೈನ್ ಮತ್ತೆ ಕಲ್ಪ ಉಂಟು ಆಂಡ ಇಂಚಿನ ಒಂಜಿ ಮಲ್ಲ ಕಜ್ಜಲು ಮಂತ ಅಮೆರಿಕದ ಆಲ್ ಅಸೋಸಿಯೇಷನ್ ಯಾನೊಂಜಿ ಉಡಲ್ ಸೊಲ್ಮೆಲು ಅಂಚನೆ ನಮ್ಮ ದುಂಬುದ ಪಜ್ಜಿಗೆ ನಮ್ಮ ಈತೆಟೆ ಉಂತೆರೆ ಬಲ್ಲಿ ದಯಪಂಡ ನಮ್ಮ ಇತ್ತೆ ಕಲ್ತಿನೇಟ್ ಇತ್ತೆ ನಮ್ಮ ಲಿಪಿನ ಕಲ್ಪ ಒಂದಿಲ್ಲ ನೆತ್ತೊಟ್ಟಿಗೆ ನಮ್ಮ ತಾರಿದ ಒಲಿತ ಬರ ಉಳ್ದಾದ ಕಲ್ಲದ ಶಾಸನದ ಬರ ಉಳ್ದಾದ ನೆಟ್ಟು ದಾದ ಬರೆತೀರಿ ನೆಟ್ಟು ದಾದ ಮಾಹಿತಿಲುಲ್ಲ ದಾದ ಪಂಡ ಹೆಚ್ಚಿನ ಉಪ್ಪು ಆಯುರ್ವೇದಿಕ್ ಮರ್ದುಳು ಬೊಕ್ಕ ನಮ್ಮ ಗ್ರಂಥಗಳು ಪಂಡ ಸಾಹಿತ್ಯಲು ಆಂಡ ಏರೆಗಳ ಗೊತ್ತಿಜ್ಜ ಆ ಸಾಹಿತ್ಯಲು ಆ ಸಾಹಿತ್ಯಲೇನು ಒಂಜಿ ನಮ್ಮ ಬೊಲ್ಪುಗು ಕನಪುನ ಅಂಚಿತ ಕೆಲಸ ಅಂಚಾದ್ನಾಗ ನಮ್ಮ ನನ್ನ ಮ್ಯಾನ್ ಸ್ಕ್ರಿಪ್ಟ್ ಅಂಚಿಲ ಒಂಚೂರು ತರೆಪಾಡಾಪುಡು ಕಲ್ಲ ಬರ ಅವಳು ಓದು ಅಂಚಿದ ತರೆಪಾಡಾಪುಡು ಇಂಚಿನ ಒಂಜಿ ಕೆಲಸಗಳ ನಾನು ದುಂಬತ್ತ ಒಂಜಿ ಚಾಲನೆ ಕೊರೋದಿಲ್ಲ ಐತು ಒಟ್ಟಿಗೆ ನಮ್ಮ ಈ ಮ್ಯಾನ್ ಸ್ಕ್ರಿಪ್ಟ್ ಪಂಡ ತಾಡೆವಾಲೆಲ್ಲ ಶಿಲಾಶಾಸನ ಈ ಕಲ್ಲದ ಶಾಸನಗಳು ಎತೋ ಶಾಸನ ಹಾಲಾದ ಪೋಂದು ಈ ಹಾಲಾದ ಪೋಪುನಂಚಿತ್ತ ಶಾಸನ ಒಂಜಿ ಪ್ರೊಟೆಕ್ಷನ್ ಮನ್ಪುನಂಚಿತ್ತ ಒಂಜಿ ಕೆಲಸಗಳ ನಮ್ಮ ಒಂಜಿ ಕೈ ಪಾಡೋಡಾಪುಡು ದಯಪಂಡ ಐಟಿ ದಾದ ಬರಿತೀರ್ ಪಂಪ ಗೊತ್ತಿ ಜಿತೆ ನಮಕ್ ನಿಕ್ಲೆ ಗೊತ್ತುಪ್ಪು ಮಾತ್ರೆ ಕುಡ್ಲಾಡ್ ಬರ್ಪಣಕ್ಲೆ ಮಾತ್ರ ಗೊತ್ತು ಕುಡ್ಲಾದ ಒಂಜಿ ಪಾಂಡೇಶ್ವರ ದೇವಸ್ಥಾನದ ಎದುರು ಸಾಧಾರಣ 8 ಫೀಟ್ ಎತ್ತರ 1 ಫೀಟ್ ದಪ್ಪ 3 ಫೀಟ್ ಅಗೆಲಾಡು ಒಂಜಿ ಶಿಲಾಶಾಸನ ಉಂಡು ಅವು ತುಳುಲಿಪಿತ್ತ ಆಂಡ ಏರೆಗ್ಲ ಇನಿಮಿತ್ತ ಅವು ರೀಡಿಂಗ್ ಆತಿಚ್ಚು ಆ ಒಂದಿನ ಒಂಜಿ ಶಾಸನ ರಡ್ಡ್ ಪುಡೇಟ್ಲ ಐಟ್ ಅಕ್ಷರಡು ಬರೆತೇರು ಪಂಡ ಅವು ಕುಲಶೇಖರದ ರಾಜಗೆ ಸಂಬಂಧಪಟ್ಟ ಶಾಸನ ಆದುಂಡು ಪಂಡ ಒಂಜಿ ಎಂಕಲ್ ಒಂದಿಂದು ಪಂಡ ಪೂರ ಹೋದರೆ ಆ ಒಂದಿಜ್ಜಿ ಪಂಡ ವರ್ಷಗ ಬೂರ್ದು ನೀರ್ ಬೂರ್ದು ಕಲ್ಲು ಪೂರ ತರೆ ಉಂಡು ಬೈದನು ಇದು ಹೆಚ್ಚಿನ ಶಾಸನಗಳು ಪೂರ ಓಪನ್ ಜಾಗಡ್ ಉಂಡು ಓಪನ್ ಜಾಗಡಿನ ಬರ್ಸದ ನೀರ್ ಪೂರ ತರೆದು ಪೂರ ಇರ್ದಾರ ನಮ್ಮ ಕೈತ ಬರವುನು ನಾಡು ಪತ್ತರ ಬಾರಿ ಭಂಗ ಒಂದುಂಡು ಅಂಚಾದ ಪುನಗ ಐತ ಒಂಜಿ ಕೆಲ್ಸರ ನಮ್ಮ ಆಯ್ನಾತ್ ಬೇಗೊಡೆ ಮನ್ಪುಡು ದಯಪಂಡ ಶಿಲಾಶಾಸನ ರೀತಿನ ಮಾಹಿತಿಲು ತಾಡವಾಲ ರೀತಿನ ಮಾಹಿತಿಲು ದಾದ ಪನ್ಪುನವು ನಮ್ಮ ನೆಕ್ಸ್ಟ್ ಜನರೇಷನ್ ಒರಿಯೋಡನ್ನ ನಮ್ಮ ಏನು ರೀಡಿಂಗ್ ಮಂತದ ಅವಿನ ಒಂಜಿ ಎಂಚ ರಕ್ಷಣೆ ಮನ್ಪೊಡಿ ಬಂದ್ಬಿಡಬಹುದು ಅವಿನ ಇಂಗ್ಲಿಷ್ ಕನ್ನಡಕ್ಕೆ ತರ್ಜಿಮೆ ಮಂತದ್ದು ಐಟ್ ದಾದ ಬರೆತೀರ್ ಪನ್ಪುಡ ನಮ್ಮ ತಿರಿಪವನ ಚಿತ್ತ ಕೆಲಸ ಎಲ್ಲ ಕೈಪಾಡೋದು ಇಂಚಿನ ಒಂಜಿ ಮಾಮಲ್ಲ ಕೆಲಸ ಅನ್ನೋದು ನಮ್ಮ ಅಮೆರಿಕದ ಈ ಅಮೆರಿಕ ಬೆತೆ ಬೆತೆ ರಾಷ್ಟ್ರ ಪ್ರತಿ ಊರಿಲ ನಿಕ್ಕೆ ಕೈತಾಂಗ ಅದು ಇದು ಮಂತಂದ ಮಾತ್ರ ಈ ಕೆಲಸ ಒಂಜಿ ಕೋಡಿ ಎತ್ತು ಪನ್ಪುಣ ಏನ್ ಒಂಜಿ ಲೆಕ್ಕಾಚಾರ ಅಚ್ಚಂಪ್ನಾಗ ಈ ಪೂರ್ತು ಎಂಗೊಂಜಿ ಪಾತೆರ ಒಂಜಿ ಅವಕಾಶ ಮಂತು ಕೋರ್ನ ಮಾತಾ ಪದಾಧಿಕಾರಿನಾಗ್ಲಿಗೆ ಅಧ್ಯಕ್ಷರಿಗೆ ಮಾತೆರೆಗಳ ಉಡಲ್ ದಿನ ಸೊಲ್ಮೇಲು ಇರನ್ ಪೆದ್ದಿನ ತುಳು ಅಪ್ಪೆ ಧನ್ಯ ತುಳು ಭಾಷೆಗ್ ತುಳು ಲಿಪಿಗ್ ಇರ್ ಮಲ್ತಿನ ಕಜ್ಜೋಲೆನ್ ಏತು ಪುಗಾರುಂಡಲ ಯಾವಂದ್ ಧನ್ಯವಾದಗಳು GVS ಅಂಕಲ್. ಮತ್ತೆ ನಮ್ಮ ನನೋರಿ ಮಾನದಿಗದ ಬಿನ್ನೆರಾಯಿನ ಶ್ರೀ ಸುದೀಪ್ ಹೆಬ್ಬಾರ್ ಮೇಲಿನ ಪರಿಚಯ ಮಲ್ಪೆರೆ ಸಂತೋಷ್ ಅಂಕಲ್ ಕೇನೊನ್ವೆ ಮಾಂತ್ರಿಗಳ ಸೊಲ್ಮೇಲೆ ಬಾಲೆ ಕೃಷ್ಣನ ಊರು ಉಡುಪಿಡ್ ಹುಟ್ಟಿನ ಶ್ರೀ ಸುದೀಪ್ ಹೆಬ್ಬಾರ್ ಕನ್ನಡ ಬುಕ್ಕ ತುಳು ಭಾಷೆ ಪ್ರವೀಣೆ ನಿಕ್ಲೆ ಮಾದ ಪರಿಚಯ ಇಪ್ಪುನ ಸಾಹಿತಿ ಯಕ್ಷಗಾನ ಕಲಾವಿದೆ ಲೆಕ್ಚರರ್ ಆಯ್ನ ಲೇಟ್ ನಾರಾಯಣ ಹೆಬ್ಬಾರ್ ಮೇರಿನ ಮಗೆ ಉಡುಪಿ ಬುಕ್ಕ ಸುಳ್ಯಡ್ ಓದುದು ಮಂಗಳೂರು ಯೂನಿವರ್ಸಿಟಿ ಗ್ರಾಜುಯೇಷನ್ ಮಾಡ್ತಿರು ಇಂಡಿಯಾದ IT ಕ್ಯಾಪಿಟಲ್ ಬ್ಯಾಂಗ್ಳೂರ್ ಬೇಲೆ ಮಂತದ್ದು 2002ನೇ ಇಸ್ವಿಡ್ USA ಬರ್ತೇರು T-Mobile ಕಂಪನಿಡ್ ಪ್ರಿನ್ಸಿಪಲ್ ಆರ್ಕಿಟೆಕ್ಟ್ ಆದ ಕೆಲಸ ಮಂತಂದಿರು ಸಂಗೀತ ಸ್ಪೋರ್ಟ್ಸು ಯಕ್ಷಗಾನ ಚಂಡೆ ವಾದಕರು ಆಟದ ಪನವದ ಒಟ್ಟು ಬದುಕೇರು ಆಯ್ನ ಸುದೀಪ್ ಈಸ್ ಆಲ್ಸೋ ಎ ಮೆಂಬರ್ ಆಫ್ ಆಟ ಕಾನ್ಸ್ಟಿಟ್ಯೂಷನ್ ಫಾರ್ಮೇಷನ್ ಕಮಿಟಿ ಡ್ಯೂರಿಂಗ್ ದ ಫಾರ್ಮೇಷನ್ ಆಫ್ ಆಟ ಈಸ್ ಅಸೋಸಿಯೇಟೆಡ್ ವಿತ್ ದ ಫ್ಯೂ ನಾನ್ ಪ್ರಾಫಿಟ್ ಆರ್ಗನೈಸೇಷನ್ and also current vice chairman of Nurpatunga Kannada Balaga, Atlanta. Budidi Chaya Bukka Jokulu Sumit Sanchit Notugu Georgia the Atlanta Dipna Suki Samsara Sudipana in a red Patera Kenana Purta. Thank you, Santoshana. Am I audible? Yes, yes. Okay. ಮಾತಾಡ್ಲ ಸೊಲ್ಮೇಲ ಆಟದ ತುಳುವೆರ ಅಂಗನರ್ಥ ಅಸಂಖ್ಯಾತ ತುಳು ಸೇವೆಯನ್ನು ಮುಂದುವರಿಯುಂಡು ಪೋವೊಂದು ಇನಿ ತುಳು ಲಿಪಿ ಕಲ್ಪಾಯಿನ ಆನ್ಲೈನ್ ಕ್ಲಾಸ್ದ ಉದ್ಘಾಟನಾ ಕಾರ್ಯಕ್ರಮ ಆವೊಂದುಂಡು ಉಂದೆತ ಮಾನದಿಗದ ಬಿನ್ನೆರಾದ ಭಾಗವಹಿಸರ ಬೊಕ್ಕ ರಡ್ಡ್ ಪಾತೆರ ಎಂಕ್ ಮಸ್ತ್ ಸಂತೋಷ ಆವೊಂದುಂಡು ಈ ಅವಕಾಶ ಕೊರ್ತಿನಕ್ ಧನ್ಯವಾದಗಳು. ಯಾನ್ ಭಾಷಾ ಪಂಡಿತೆ ಅತ್ ಆಂಡಲ ಎನ್ನ ಅಮ್ಮೆರ್ ಕನ್ನಡ ಹಿಂದಿ ಪಂಡಿತೆರ್ಲ ಬೊಕ್ಕ ಕನ್ನಡ ತುಳು ಬರೆತಿನಾರ್ಲ ಆದಿತ್ಯರು ಆರನ ಪ್ರಭಾವಡ್ತು ಭಾಷೆನಲು ಚೂರು ತುಳುಪಿನ ಹವ್ಯಾಸ ಉಂಡೆ ಎಂಕ್ ಅಂಚಾದ ಈ ತುಳು ಲಿಪಿ ಫ್ರಮ್ ಮೈ ಪಾಯಿಂಟ್ ಆಫ್ ವ್ಯೂ ಒಂಜಿ ರಡ್ಡ್ ಪಾತ್ರ ಎಂಕ್ ಆನೆಸ್ಟ್ಲಿ ತುಳು ಲಿಪಿ ಬರ್ಪುಜಿ ಈ ಕ್ಲಾಸ್ ಇಜ್ಜಿ ಅಂಡ ಒಂಜಿ ಫ್ಯೂಚರ್ ಕ್ಲಾಸ್ಡ್ ಎಂಕ್ಲ ತುಳು ಲಿಪಿ ಕಲ್ಪೊಡು
ಯಾನ್ ತುಳು ಓದುಲ್ಲ ಬರಿಪಿಲ್ಲ ಕನ್ನಡ ಲಿಪಿಡ್ ವಿಚ್ ಇಸ್ ನಾಟ್ ಬ್ಯಾಡ್ ದಾಯಕ್ ಪಂಡ ಕನ್ನಡಲ ತುಳುಲ ಸಿಬ್ಲಿಂಗ್ ಲ್ಯಾಂಗ್ವೇಜಸ್ ಅಂತ ಕನ್ಸಿಡರ್ ಮಲ್ಪೇರು. ಆಂಡಲ ಒಂಜಿ ಭಾಷೆ ಸ್ವತಂತ್ರವಾದ ಒರಿಯೋಡು ಬುಲೆವೋಡ ಆಂಡ ಎಸ್ಪೆಷಲಿ ಥಿಂಗ್ಸ್ ಲೈಕ್ ಭಾರತೀಯ ಸಂವಿಧಾನ ಅಂತ 8th ಸ್ಕೆಡ್ಯೂಲ್ಗೆ ಸೇರಾವನ ಬೇಡಿಕೆ ಇಪ್ಪಡು. ಇಜ್ಜಂಡ ಕರ್ನಾಟಕದ ಅಫಿಷಿಯಲ್ ಲ್ಯಾಂಗ್ವೇಜ್ ಬೇಡಿಕೆ ಇಪ್ಪಡು. ಐಕ್ ಒಂಜಿ ಸ್ವತಂತ್ರ ಲಿಪಿದ ಅಗತ್ಯ ಖಂಡಿತ ಉಂಡು. ಎನ್ನ ಮಸ್ತ್ ಕನ್ನಡ ಫ್ರೆಂಡ್ಸ್ ತುಳು ಭಾಷೆಗೆ ಲಿಪಿ ಇಜ್ಜಿ ಅಂದೇ ಎಂದೇರು. ಐ ಥಿಂಕ್ ಕೆಲವು ತುಳುವರೆಗ್ಲ ಈ ಸಂಗತಿ ಗೊತ್ತಿತ್ತಿಜ್ಜಿ. ಆಂಡ್ ಇನಿ ಎಂಕ್ಲು ಹೆಮ್ಮೆಡ್ ಪನೋಲಿ ಥ್ಯಾಂಕ್ಸ್ ಟು ಪೀಪಲ್ ಲೈಕ್ ಉಳ್ಳಾಲ್. Tulu language is fortunate to have one of the oldest scripts in the history of human civilization. And yenna friends ga yan teripayna dadapanda Tulu lipi invented script attu and invented lipi ga udaharane kodanda multada native American languages da lipilu mulu North Carolina da Smoky Mountain da foothill Cherokee and onji town undu. Adek ponda niklu observe maltutule ಚೆರೋಕಿ ಇಂಡಿಯನ್ ಭಾಷೆದ ಮಸ್ತ್ ಬೋರ್ಡ್ಸ್ ತೆಕ್ಕೊಂಡು ಆ ರೈಟಿಂಗ್ ಸಿಸ್ಟಮ್ ತೂಂಡ ಈಸ್ಟರ್ನ್ ಯುರೋಪಿಯನ್ ಇಜ್ಜಂಡ ಸಿರಿಲಿಕ್ ಸ್ಕ್ರಿಪ್ಟ್ ಲಕ್ಕ ತೋಜುಂಡು. ಯಾನ್ ದುಂಬರ ಔಟ್ ಆಫ್ ಕ್ಯೂರಿಯಾಸಿಟಿ ಲುಕಪ್ ಮಲ್ತಿತ್ತೆ. ಅಪ್ಪಗ ಗೊತ್ತಾಂಡ ಚೆರೋಕಿ ಭಾಷೆ ಇಯರ್ 1500 ಸೀಡ್ತ್ ಚಾಲ್ತಿಡುಂಡು. ಆಂಡ ಚೆರೋಕಿ ಲಿಪಿ ಇನ್ವೆಂಟ್ ಮಲ್ತೀನಿ ಅರ್ಲಿ 1800th. ಅ ಪರ್ಸನ್ ಬೈ ನೇಮ್ ಸೆಕೋಯಾ ಅಂಡ್ ಹಿ ವಾಸ್ ಇನ್ಸ್ಪೈರ್ಡ್ ಬೈ ಯುರೋಪಿಯನ್ ರೈಟಿಂಗ್ ಸಿಸ್ಟಮ್ ಅಂದ್. ಅಡೆಮುಟ್ಟ ಚೆರೋಕಿ ಬಜಿ ಸ್ಪೋಕನ್ ಲ್ಯಾಂಗ್ವೇಜ್ ಆದಿತ್ತಂಡ ಆತೆ. ಆಂಡ ತುಳು ಲಿಪಿ ಅಂಚತ್ ಅವು ತುಳು ಭಾಷೆದಾತೆ ಪಿರಾಕದ ಲಿಪಿ ಬೊಕ್ಕ ತುಳು ಲಿಪಿದ ಇನಿತ ಸ್ಟೇಟಸ್ ತೊಂಡ ಎಂಕ ಹೀಬ್ರೂ ಭಾಷೆದ ನೆನಪು ಬರ್ಪುಂಡು. ಎಂಚ ಇಸ್ರೇಲ್ಡ್ ಹೀಬ್ರೂ ಭಾಷೆಗೆ ಪುನರ್ಜೀವನ ಕೊಡ್ತಾರೋ ಅಂಚನೆ ಮಾತ ತುಳುವೇರ್ ಸೇರ್ದು ತುಳು ಲಿಪಿಗ್ ತುಳು ಭಾಷೆಗತ್ತ ತುಳು ಭಾಷೆ ಯಾಪಲ ಪಿನ್ನಲಿಗೆ ಪೋತಿಜಿ ತುಳು ಲಿಪಿಗ್ ಪುನರ್ಜೀವನ ಕೊರೊಂದುಲ್ಲೇರು ದಾಯಪಂಡ ತುಳು ಲಿಪಿ ಪಿನ್ನಲಿಗೆ ಪೋದಿತ್ತಂಡು. ಐಕ್ ಉದಾಹರಣೆ ಆದ ಪನೋಡಂಡ ಎನ್ನ ಅಬ್ಸರ್ವೇಷನ್ ಪ್ರತಿ ಇಂಡಿಯಾ ವಿಸಿಟೆಡ್ ಊರುಡು ಪಂಡ ಉಡುಪಿ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ಸುತ್ತಾಲ ಪೋನಗ ತುಳು ಲಿಪಿದ ಬೋರ್ಡ್ಸ್ ಇನ್ಕ್ರೀಸಿಂಗ್ಲಿ ವಿಸಿಬಲ್ ಆವೊಂದುಂಡು. ಐ ಆಮ್ ಶೂರ್ ಮಾತೆರ್ಗ್ಲ ಸೇಮ್ ಎಕ್ಸ್ಪೀರಿಯನ್ಸ್ ಆದಿಪ್ಪುಡು. ಈ ನಿಟ್ಟೆಡ್ ಊರದ ಬೊಕ್ಕ ಅಮೇರಿಕದ ಮಾತ ತುಳು ಬಾಂಧವರೊಟ್ಟಿಗೂ ಸೇರಂದು ನಮ್ಮ ಆಟದಕ್ಲು ಈ ಒಂಜಿ ಅಳಿಲು ಸೇವೆ ಮಲ್ತೊಂದುಲ್ಲ ಅಂದ್ ಮಸ್ತ್ ಹೆಮ್ಮೆ ಆವೊಂದುಂಡು. ಈ ಪ್ರಯತ್ನದ ಪಿರ ಎತ್ತಿನಕ್ಲೆಗ್ ಮಾತೆರ್ಗ್ಲ ಅನಂತ ಧನ್ಯವಾದ ಸಲ್ಲಿಸೊಂದಲ್ಲೇ. ಜೈ ತುಳುನಾಡು, ಜೈ ಹಿಂದ್, ಗಾಡ್ ಬ್ಲೆಸ್ ಅಮೇರಿಕಾ. ಧನ್ಯವಾದಗಳು ಶ್ರೀ ಸುದೀಪ್ ಅಂಕಲ್ ಇರೇನ ಮೋಕೆದ ಮದಿಪುಗು. ಇತ್ತೆ ಯಾನು ಭಾಸ್ಕರ್ ಅಂಕಲ್ಡ ಕೇನೋನ್ವೆ मेरे आटा द फाउंडर प्रेसिडेंट समाज सेविक आर्यभट्ट इंटरनेशनल अवार्ड पडेना श्री भास्कर शेरिगार मेरे आटा द तुलु परंपरे कूटದ ಜವಾಬ್ದಾರಿ ದೇತೊನೊಂದುಲ್ಲೆರು. ಬಿಸಿ ವರ್ಕ್ ಲೈಫ್ ಬ್ಯಾಲೆನ್ಸ್ ಮಲ್ತೊಂದು ಟೆಕ್ನಿಕಲ್ ರಿಸರ್ಚ್ ವರ್ಕ್ಗ್ ಒಂಬ ಯುನೈಟೆಡ್ ಸ್ಟೇಟ್ಸ್ ಪ್ಯಾಟೆಂಟ್ ಪಡೆಯಿನ ಮೇರೆನ ತುಳು ಅಪ್ಪೆನ ಸೇವೆ ನಮ್ಮ ಮಾತೆರೆಗ್ಲ ಒಂಜಿ ಮಾದರಿ ಪನೋಲಿ. Okay. ಮಾತ್ರೆಗಳ ಸೊಲ್ಮೆಲು ಯಾನ್ ಇತ್ತ ಈ ನಮ್ಮನ್ನ ಬಲೆ ತುಳು ಲಿಪಿ ಕಲ್ಪುಗ ಈ ಕಜ್ಜ ಕೊಟ್ಟಾಡು ವರ್ಕ್ಶಾಪ್ಡು ಎಂಕಲ್ನ ಈ ಕ್ಲಾಸ್ಡು ದಾದ ಮತ ಕಲ್ಪಬ ಅನ್ಪನ ಬಗ್ಗೆ ಒಂತ ವಿವರಣೆ ಕೊರ್ಪೇನ್. ಯಾನೊಂಜಿ ಡಾಕ್ಯುಮೆಂಟ್ ಶೇರ್ ಮಾಡ್ಪೆ. ತೋಜುಂಡತೆ ಓಕೆ. ಸೊ ದ ಕ್ಲಾಸ್ದ ಬಗ್ಗೆ ಇನ್ಫಾರ್ಮೇಷನ್ ಫಸ್ಟ್ ಒಂದು ಇನ್ನಿತ ಒಂದು ಉದಿಪನೆ ಐತೆ ಆ ಒಂದಿಪ್ಪನ ನಡೆದ ಬೊಕ್ಕ ನನ್ನ ವರ್ಂಬ ಕ್ಲಾಸುಲು ಅಲ್ಲ ರೆಗ್ಯುಲರ್ ಕ್ಲಾಸುಲು ಅವು ಪ್ರತಿ ಐತಾರ್ದಾನಿ 11 ಗಂಟೆ ಮತ್ತು ಈಸ್ಟರ್ನ್ ಟೈಮ್ ಅಂಚನೆ 1 ಗಂಟೆ ಇಂಡಿಯಾದ ಟೈಮ್ ಅಂಚನೆ ನಮ್ಮನ್ನ ಈ ನೆಟ್ 11 ದೇಶದ ಜನಕ್ಕೂ ಉಲ್ಲೇರು ನಿಖಲ್ನ ತುಳು ಅಪ್ಪೆನ ಮಿತ್ತಿಪ್ಪನ ಮೋಕೆಗೆ
ಸೋಲ್ಮೇಲು ಇಂಚಿನ ಮೀಟಿಂಗ್ ದ ಲಿಂಕ್ ಬೊಕ್ಕ ನಂಬರ್ ಪೂರ ನೆಟ್ ಉಂಡು ಮೂಲು ಇಂಕ್ಲು ವಾಟ್ಸಪ್ ಗ್ರೂಪ್ಗೆ ಪಾಡ್ದ ಓಕೆ ಅಂಚನೆ ಸಮ್ ಇನ್ಫಾರ್ಮೇಷನ್ ಒಂದು ಎಂಕ್ಲ ಮಲ್ಪನೊಂದು ಮೂಜಿನೆದ ತುಳು ಲಿಪಿ ಕಲ್ಪುಗ ಕ್ಲಾಸ್ ಒಂದು ಸೆಷನ್ ಒಂದು ಪ್ರತಿ ಸತಿಲ ಎಂಕ್ಲು 10 ಕ್ಲಾಸ್ ಮಲ್ಪುವ ನೆಟ್ ದೇರ್ ಆರ್ 10 ಕ್ಲಾಸಸ್ ಆ್ಯಂಡ್ ಒಂಜಿ ಇನಾಗ್ರೇಷನ್ ಬೊಕ್ಕ ಒಂಜಿ ಗ್ರಾಜುಯೇಷನ್ ಸೆರೆಮನಿ ಬೊಕ್ಕ ಆಯ್ತಂದೊಟ್ಟು ಎಂಕ್ಲು ಎಣ್ಮ ಕ್ಲಾಸ್ ಮಲ್ಪುವ ಅವು ಆ ಕ್ಲಾಸ್ ದಾದ ಮಲ್ಪುವ ಪಂಡದು ಐತೆ ಡೀಟೇಲ್ಸ್ ಕೊಡ್ಪುವಂತೆ ಬೊಕ್ಕ ಮಿತ್ತಿಗೆ ವಾಟ್ಸಪ್ ಗ್ರೂಪ್ ಇಂಜಿನ ಪ್ರತಿ ಕ್ಲಾಸ್ ದಾದಾದ ಕಲ್ಪ ಪನ್ಪನ ಇಲ್ಲ ಎಂಕ್ಲು ಪನ್ಪ ಅಂಡ್ ಕ್ಲಾಸ್ ಯಾನ್ ಪನ್ಯದ ಒಂದು ಪ್ರತಿ ಸಂಡೇ ಜನವರಿ 25 ತಾರೀಕು ಮಾರ್ಚ್ 23 ತಾರೀಕು ಮುಟ ಎಂಕ್ಲು ಸುರುಡ್ದು ಬೊಕ್ಕಲ ಯಾನು ಕಲ್ತನ ಎಂಕ್ಲನ ಗುರುಕುಲು ಶಿವಳ್ಳಿ ಬೊಕ್ಕ ಹೆಚ್ಚಿನಕ್ಲ ಎಂಕ್ಲು ಕಲ್ತನ ಪೂರ ಸತೀಶ್ ಅಗ್ಪಾಲೇರ್ ಎಂಕ್ಲನ ಗುರುಕುಲು ಆರು ಮೂಲು ಉಳ್ಳೇರು ಅಂಚ ಎಂಕ್ಲು ಬೇಸ್ಡ್ ಆನ್ ದ ಲ್ಯಾಂಗ್ವೇಜ್ ಬೇತೆ ಬೇತೆ ವಿಷಯ ಕನ್ಸಿಡರ್ ಮಲ್ತದ್ದು ಒಂಜಿ ಈ ಲಿಪಿ ಕಲ್ಪೊಡ್ಡ ಏತ್ ಸಮಯ ಬೋರ್ಡು ಪಂಡ ಎಂಕ್ಲು ಒಂಜಿ ನಿರ್ಧಾರ ಮಲ್ತ ದಾಯಪಂಡ ಕಲ್ಪನ ಒಂಜಿ ಬೇತೆ ಪಂಡ ಒಂಜೆ ದಿನಕ್ಕೂ ಒಂಜಿ ನೆನಪುದು ಕಲ್ಪಲ್ಲ ಅಂಡ ಅವು ಕಲ್ತನ ಓರಿಯೋಡು ಬೊಕ್ಕ ಅವು ಅಂಚನೆ ನಮ್ಮ ಮಿತ್ತುಗ್ಲೈನ್ ಕಲಸೋಡು ಅಂಚೆ ಒಂದು ಆಪನ ಐತಲೆಕ್ಕ ಅವೊಂಜಿ ವೆರಿ ಸ್ಟ್ರಕ್ಚರ್ಡ್ ಇಂಚಿನ ಕಲ್ಪನ ಸಿಲೆಬಸ್ ನಿಕ್ಲು ಫಾರ್ಮಲ್ದ ಅವು ಇತ್ತ ತೊಜಪವ ಬೊಕ್ಕ ಈ ಕ್ಲಾಸ್ಗೆ ನಿಕ್ಲು ಒಂಜಿ ಲ್ಯಾಪ್ಟಾಪ್ ಜಾಯ್ನ್ ಆಲೆ ದಾಯಪಂಡ ಅವು ಈ ಬರೆವ್ನ ಓದ್ನ ಮತ್ತು ನಿಕ್ಲ ಇಂಟ್ರಾಕ್ಟ್ ಮಲ್ಪರ ಇಟ್ಕೊಂಡು ಪಂಡ ನಿಕ್ಲ ಕ್ವಶನ್ ಕೇಳು ನಿಕ್ಲ ಬರೆಪರು ಬೊಕ್ಕ ಟೀಚರ್ ಮತ್ತು ತೊಜಪವೇರ ಅಂಚ ಐಕ್ ನಿಕ್ಲ ಲ್ಯಾಪ್ಟಾಪ್ ಇತ್ತಂಡ ಮಲ್ಲ ತೂರ ಆಪುಂಡು ಲ್ಯಾಪ್ಟಾಪ್ ಇತ್ತಂಡ ಡೆಸ್ಕ್ಟಾಪ್ ಅಂಚ ಬೊಕ್ಕ ಒಂಜಿ ನೋಟ್ಬುಕ್ ನೆಕ್ಕಂದೇ ದೀಲೆ ಒಂಜಿ ದಾಯಪಂಡ ಒಂದೊಂಜಿ ಮೆಮೊರಬಲ್ ಥಿಂಗ್ ದಾಯಪಂಡ ನಿಕ್ಲ ಲೈಫ್ಡ್ ಒಂದೊಂಜಿ ಇಂಚಿನ ಒಂಜಿನ ವಿಶೇಷವಾದ ಅಪ್ಪೆ ಭಾಷೆದ ಲಿಪಿನ್ ಕಲ್ಪನ ಒಂಜಿ ಅವಕಾಶ ತಿಕ್ಕಿನ ಕಲ್ತನ ಒಂಜಿ ನಿಕ್ಲು ನೆನಪು ದೇವರಾಗ ಸಪ್ರೇಟ್ ಒಂಜಿ ಬುಕ್ ದಿಲ್ಲ ಆಯ್ಕೆ ಮಲ್ತದೆ ಆ್ಯಂಡ್ ಐಟ್ ಪೂರ ನಿಕ್ಲನ ವರ್ಕ್ ಮಲ್ಪದು ದಾಯಪಂಡ ನಿಕ್ಲು ಅಸೈನ್ಮೆಂಟ್ ಮಲ್ಪರ ಪನ್ಪ ಪ್ರತಿದಿನ ಐಕ್ ಒಂಜಿ ಅಸೈನ್ಮೆಂಟ್ ಇಪ್ಪುಂಡು ದಿನೋಲು ಅಸೈನ್ಮೆಂಟ್ ಇಪ್ಪುಂಡು ದಾಯಪಂಡ ಐಕ್ ಮದಪರ ಬಲ್ಲಿಪ್ಪುಂಡು ದಾಯಪಂಡ ಒಂದು ಇನ್ನಿತ ಐತಾರದಾನಿ ಮಲ್ತಂಡ ನನ್ನೊಂಜಿ ಐತಾರ ಮುಟ 7 ದಿನಟ್ಟು ಪ್ರತಿದಿನಲ ಒಂಜಿ ಎಲ್ಲೆಲ್ಯ ದಾಯಪಂಡ ಮದಪರ ಬಲ್ಲಿ ಪನ್ಪನ ಮಾತ್ರ ಎಲ್ಲೆಲ್ಯ ನಿಕ್ ಒಂಜಿ ಹೋಮ್ವರ್ಕ್ ಇಪ್ಪುಂಡು ಅಸೈನ್ಮೆಂಟ್ ಆ ಮಲ್ಪೋಡು ಅಂಚನೆ ಐಕ್ ಒಂಜಿ ಪೆನ್ ಪೆನ್ಸಿಲ್ ಪತಂಬಲ್ಲಿ ಆ್ಯಂಡ್ ನಿಕ್ಲ ಲ್ಯಾಪ್ಟಾಪ್ ಇಜ್ಜಿಡ ಬೊಕ್ಕ ಡೆಸ್ಕ್ಟಾಪ್ ಅಂಚನೆ ದಾಲ ಇಜ್ಜಿಡ ಟ್ಯಾಬ್ಲೆಟ್ ದಾಲ ಇಜ್ಜಿಡ ಫೋನ್ ಈಸ್ ಆಲ್ಸೋ ಓಕೆ ಬಟ್ ಇಸ್ ನೆಟ್ ಲ್ಯಾಪ್ಟಾಪ್ ಇಜಿಂಡ ನೋಟ್ ಒಂದು ಡೆಸ್ಕ್ಟಾಪ್ ಇಜಿಂಡ ಟ್ಯಾಬ್ಲೆಟ್ ಮಲ್ಲ ಸ್ಕ್ರೀನ್ ದೆತ್ತಿಂಡ ಬಾರಿ ಅಡ್ಡೆ ಬೊಕ್ಕ ಆಲ್ಸೋ ನನ್ನ ಒಂಜಿ ವಿಶೇಷ ಪಂಡ ಎಂಕ್ಲು ತುಳು ಲಿಪಿ ಕಲ್ಪಾಯನೆ ಕೊಡ್ತು ಪ್ರತಿ ಸರ್ತಿಲ್ಲ ಎಂಕ್ಲು ಒಂಜಿ ಡಿಜಿಟಲ್ ಲಿಟರಸಿ ಪಂಡದಿಲ್ಲ ಮಲ್ತೊಂದಿಲ್ಲ ದಾಯಪಂಡ ಅವು ತುಳು ಕಲ್ತನ ನಿಕ್ಲು ಕೈಟ್ ಬರೆಪ ಅಂಡ ಅವಿನ ಟೈಪ್ ಮಲ್ತದ್ದು ನಿಕ್ಲು ಐನ್ ಪ್ರಿಂಟ್ ಮಲ್ಪೊಲಿ ಅಂಚ ಐಕಾತ್ರ ಎಂಕ್ಲು ಕಾನಾದ ಆಯ್ತಾ ಒಂಜಿ ಕೀಬೋರ್ಡನ್ನು ಎಂಕ್ಲು ಮಾತೆರ್ಲ ಎಂಕ್ಲು ಗೆತ್ತೊಂದ ನಿಕ್ಲಗ್ಲ ಅವಿನ ಕಲರ್ಸೊಲ್ಲಿ ಐತ ಬಗ್ಗೆ ಎಂಕ್ಲು ವಿವರ ಬೊಕ್ಕ ಕೊರ್ಪ ಎಂಕ್ಲು ಅವು ಬಾರಿ ಸುಲಭ ಉಂಡು ಅವು ಐನು ಯೂಸ್ ಮಲ್ಪರ ಅಂಚ ಬೊಕ್ಕ ಎಂಕ್ಲ ಈ ಕ್ಲಾಸ್ ದ ಇನ್ಫಾರ್ಮೇಷನ್ ಪೂರ ಎಂಕ್ಲು ಪ್ರೈಮರಿ ಕಮ್ಯುನಿಕೇಷನ್ ಇಸ್ ಥ್ರೂ ವಾಟ್ಸಪ್ ಗ್ರೂಪ್ ಆ್ಯಂಡ್ ಎಂಕ್ಲು ಮಸ್ತ್ ಕಮ್ಯುನಿಕೇಷನ್ ಕಟ್ಕೊಡ್ದು ವಿ ಹ್ಯಾವ್ ಸೆಂಟ್ ಸೋ ಮೆನಿ ಇಮೇಲ್ಸ್ ಅಬೌಟ್ ದ ಡೀಟೇಲ್ಸ್ ಆ್ಯಂಡ್ ಇಟ್ ಹ್ಯಾಸ್ ದ ವಾಟ್ಸಪ್ group the link please join that we try to add people from the sign up nikku sign up on the nikku phone number mit add malpra try malta enklu and keladaklu akla personal settings and restrict malte per ancha nikku please join ale nikku irregular information board enklu email malpla ee chat box paadle enklu reply malpa okay book ಒಂದು QR ಕೋಡ್ ನಿಕ್ಲಿಗೆ ಎಲ್ಲ ಜಾಯ್ನ್ ಆತಿಜಡ್ಡ ನಿಕ್ಲಿತ್ತು ಜಾಯ್ನ್ ಆಗ್ಬಿಡ್ಡ ನಿಕ್ಲಿಗೆ నేను ಜಸ್ಟ್ ಫೋನ್ ಹಿಡಿದು ನಾನು ಸ್ಕ್ಯಾನ್ ಮಲ್ಪಲಿ ನಿಕ್ಲು ಜಾಯ್ನ್ ಮಲ್ಪಲಿ ನಾನು ಜಸ್ಟ್ ಒಂಜಿ ಚೂರು ಕೊಡ್ತು ನಾನು ಇಂಚಿನ ದೀಪೆ ಜಸ್ಟ್ ಫೋನ್ ಹಿಡಿದು ಸ್ಕ್ಯಾನ್ ಮಲ್ತದು ನಿಕ್ಲು ಜಾಯ್ನ್ ಆಗೋಲ್ ಜಾಯ್ನ್ ಆತಿಜಡ್ಡ
ಓಕೆ ನೆಕ್ಸ್ಟ್ ಒಂದು ಎಂಕ್ಲ ಸಿಲೆಬಸ್ ಬಗ್ಗೆ ಸ್ಕೆಡ್ಯೂಲ್ ಆದ ಮಲ್ಪ ಪಂಡದು. ಸೊ ಇನ್ನಿತ ಇನಾಗ್ರೇಷನ್ ಇನ್ನಿ ಜನವರಿ 14 ತಾರೀಕಿಗೆ. ನೆಕ್ಸ್ಟ್ ಕ್ಲಾಸ್ ಸಂಡೆ ಪನ್ಯ ಜನವರಿ 25 ತಾರೀಕಿಗೆ. ನೆಕ್ಸ್ಟ್ ಎಂಕ್ಲು ಸುರುಕು ಮಾತೆನಲ್ಲಿ ಒಂಜಿ ಪರಿಚಯ ಮಲ್ತೊಂದು ಬಾ ಏರು ಒಲ್ಪರ್ದು ಬರ್ತದೆ ನಿಕ್ಲು ಇಂಟ್ರೆಸ್ಟ್ ಆದ ಪಂಡದು ದಾಯಪಂಡ ಒಂಜಿ ಇಂಪಾರ್ಟೆಂಟ್ ಜನಕ್ಕುಲಿನ ಬಗ್ಗೆ ತೆರಿಯೋನ್ರ ಒಂಜಿ ಸೆಲ್ಫ್ ಇಂಟ್ರೊಡಕ್ಷನ್ ಏರು ಎಂಚ ಪಂಡದು ಬೊಕ್ಕದಕ್ಕಲೆ ತೆರಿ ಅಂಚ ಮಾತೆರ್ಲಿ ಇಂಟ್ರೊಡಕ್ಷನ್ ಮಲ್ತು ಐದೊಕ್ಕ ಐಟ್ ಅಕ್ಷರ ಸ್ವರಾಕ್ಷರ ಕಲ್ಪವನ್ನ ವೌಲ್ಸ್ ಕಲ್ಪವನ್ನ ಸುರುತ ಕ್ಲಾಸ್ ಬೊಕ್ಕ ಇಂಟ್ರೊಡಕ್ಷನ್ ಐದು ಬೊಕ್ಕ ನೆಕ್ಸ್ಟ್ ಒಂಜಿ ವಾರ ಮುಟ ನಿಕ್ಲು ಐಟ್ ಪ್ರಾಕ್ಟೀಸ್ ಮಲ್ಪುವರು ಹೋಮ್ವರ್ಕ್ ಇಪ್ಪುಂಡು ಅಂಚ ಐದು ಬೊಕ್ಕ ನೆಕ್ಸ್ಟ್ ಮೂಜನೇ ಕ್ಲಾಸ್ ಕಾನ್ಸನೆಂಟ್ಸ್ ವ್ಯಂಜನ ಪಂಡ ಐವೋ ನಮನ ನೆಟ್ ಐವ ಅಕ್ಷರ ಉಳ್ಳತೆ ಅಂಚ ಸ್ವರ ಬೊಕ್ಕ ವ್ಯಂಜನ ಐಟ್ ವ್ಯಂಜನ ಜಾಸ್ತಿ ಪನ್ನತೆ 14 ಮಾತ್ರ ಸ್ವರ ಇಪ್ಪುನು 14 ಬೊಕ್ಕ 2 14 ತುಳು 2 ಜಾಸ್ತಿ ಉಂಡು ಬೊಕ್ಕ ನಮ್ಮ ಕಲ್ಪನಗ ಪನ್ಪವು ದಾದ ಪಂಡದು ಅಂಚ. ಸೊ ವ್ಯಂಜನಲು ಜಾಸ್ತಿ ಇಲ್ಲ ಅಂಚ ವ್ಯಂಜನನು 2 ದಿನ ಮಲ್ತೊಂದುಲ್ಲ ಲೈಕ್ ಕಾಕ ಕಾಕ ಚ ಚ ಚ ಅವು ಪುರ ಬೊಕ್ಕ 4ನೇ ಕ್ಲಾಸ್ ಅವು ವ್ಯಂಜನದ ಪಾರ್ಟ್ 2 ಕಾನ್ಸನೆಂಟ್ಸ್ ಪಾರ್ಟ್ 2 ಐಟ್ ಒರಿನೆ ವರ್ಗೀಯ ಬೊಕ್ಕ ಅವರ್ಗೀಯ ವ್ಯಂಜನ ಒರಿನೆ 9 ಕಟ್ರು ತಾತ ಬೊಕ್ಕ ಯಾರಲ್ಲ ವಹ ಅವು ಪುರ ಬೊಕ್ಕ ನೆಕ್ಸ್ಟ್ ಐದು ಬೊಕ್ಕ ಅವರ ಅಕ್ಷರ ಕಲ್ತುಂಡ ದಾದ ಪಂಡದು ದಕ್ಕ ನನ ಅವಿನ ಐತ ಎಂಚನೆ ಅಕ್ಷರ ಎಂಚ ಗಳಸನ್ನು ಯೂಸ್ ಮಲ್ಪಲಿ ಪಂಡ ಹೌ ಟು ಯೂಸ್ ದ್ಯಾಟ್ ಮಾಡ್ಪಂಡ ಫಾರ್ಮಿಂಗ್ ಕಾಂಪೌಂಡ್ ವರ್ಡ್ ಈ ಒತ್ತಕ್ಷರ ಗುಣಿತಾಕ್ಷರ ಅಡಿಯೊತ್ತು ಕೊರ್ಪುನೆಂಚ ಬೊಕ್ಕ ಐಕ್ ಇಂದು ದೀರ್ಘ ಕೊರ್ಪುನೆಂಚಿನ ಅಂಚಿನ ಪುರ ಅವಿನ ಕಲ್ಪವು ಐದು ಬೊಕ್ಕ ನಂಬರ್ 6ನೇ ಕ್ಲಾಸ್ ನಂಬರ್ ಇಂಚ ಏತ್ ಮತ್ತು ನಂಬರ್ ಇಲ್ಲ ಇಂಚ ಐನ್ ಗಳಸುನು ಬೊಕ್ಕ 100 200 500 ಮತ್ತು ಇಂಚ ಬರೆಯುನು ಅವು ಪೂರ ಐನ್ ನೆಕ್ಸ್ಟ್ ನಂಬರ್ಸ್ ಕಲ್ಪವು ಅದಕ್ಕೆ ನೆಕ್ಸ್ಟ್ಗೆ ವರ್ಡ್ ಫಾರ್ಮಿಂಗ್ ಶಬ್ದ ರಚನೆ ಐಟ್ ಸಿಂಪಲ್ ವರ್ಡ್ಸ್ ನಿಕ್ಲನ ಪುದರ ಬರೆಯುನ ನಿಕ್ಲನ ಜೋಕುಲ್ನ ಇದನ್ನ ಅಪ್ಪ ಅಮ್ಮನ ಊರ್ದ ಸಿಂಪಲ್ ಎಕ್ಸಸೈಸ್ ಮಲ್ತದು ವರ್ಡ್ ಇಂಚ ಫಾರ್ಮ್ ಮಲ್ಪುನ ಪನ್ಪುನ ಏನು ಕಲ್ಪವ ಎಲ್ಲಿ ವರ್ಡ್. ಸೊ ಐದು ಬೊಕ್ಕ ಅವರ ವರ್ಡ್ ಕಲ್ಪನೆ ಹಿಡಿಯೋಕ ನೆಕ್ಸ್ಟ್ ಸ್ಟೆಪ್ ಲಾಜಿಕಲ್ ಸ್ಟೆಪ್ ಇಸ್ ಸೆಂಟೆನ್ಸ್ ಮೇಕಿಂಗ್ ಆ್ಯಂಡ್ ಪ್ಯಾರಾಗ್ರಾಫ್ ಮೇಕಿಂಗ್ ರೀಡಿಂಗ್ ಆ್ಯಂಡ್ ರೈಟಿಂಗ್. ಸೊ ಅವರ ವರ್ಡ್ ಗೊತ್ತಾಂಡ ನಿಕ್ಲಿಗೆ ಫ್ಲೋ ಬರ್ಕೊಂಡು ಬೊಕ್ಕ ಎಂಚಿನಲ್ಲಿ ಬರೆಯಲಿ ಅಂಚ ಸಿಂಪಲ್ ಸೆಂಟೆನ್ಸ್ ಮೇಕಿಂಗ್ ರೀಡಿಂಗ್ ರೈಟಿಂಗ್ ಒಂದು ಬರೋ ಕಲ್ಪವ ಐದು ಬೊಕ್ಕ ಎಂಕ್ಲ ಈ ಕೋರ್ಸ್ ಕಂಪ್ಲೀಟ್ ಅವರ ಮಾತೆರ್ಲ they have to submit a project work to complete the course. ಅವು ಸಿಂಪಲ್ ಇದಲ್ ಮಲ್ಲ ಇದು ಮತ್ತು 11 ಲ್ಯಾಂಡ್ ರೂಲ್ ಬಾಂಡ ನಿಕುಲ ಗೋಲ ಅವು ಇಂಚಿನೆ ದಾಲ ಮಂಡೆ ವೆಚ್ಚ ಮಲ್ಪ ಇಂಚಿನೆ ದಾಲ ಇಜ್ಜಿ. ಸೊ ಒನ್ಸ್ ಯು ಡೂ ದಿಸ್ ಒನ್ ನಿಕುಲ್ ದುಮ್ ಇಂಚಿನೆ ಇದು ಕಲ್ತಿ ಬಿಟ್ಟಿಗೆ ಯು ವಿಲ್ ಫೀಲ್ ಸೋ ಪ್ರೌಡ್ ಸೋ ಕಂಫರ್ಟೇಬಲ್ ಇನ್ ರೈಟಿಂಗ್ ಒಂದು ಪ್ರಾಜೆಕ್ಟ್ ವರ್ಕ್ ನಿಕ್ಲಿಗೆ ಇಷ್ಟ ಆಯ್ನ ಅಂಚಿನ ಒಂಜಿ ಟಾಪಿಕ್ ದ ಮೆತ್ತು ಬರೆಯಲಿ ಸಾಧಾರಣ 1 ಪೇಜ್ ದಾತ್ ಮಿನಿಮಮ್ 1 ಪೇಜ್ ದಾತ್ ಬೋರ್ಡ್ ಆ್ಯಂಡ್ ಅವೇನು ಬೊಕ್ಕ ಪ್ರೆಸೆಂಟೇಷನ್ ದಿನ ಆಯ್ತು 1 ಪ್ಯಾರಾಗ್ರಾಫ್ ದಾತ್ ಓದೋದು ಪಂದ್ರು ನಿಕಲ್ ದಾದ ಬರೆತಾರೆ ಅವೇನು. ಸೊ ದ್ಯಾಟ್ ಈಸ್ ದ ಟೋಟಲ್ ಸಿಲೆಬಸ್. ಆಯ್ತು ಬೊಕ್ಕ ದ ಲಾಸ್ಟ್ ಕ್ಲಾಸ್ ಅವು ಗ್ರಾಜುಯೇಷನ್ ಸೆರೆಮನಿ. ಸೊ ನಿಕ್ಲೆ ಒಂದು ಐಬೇಟಕ್ಕೆ ವಿ ವಿಲ್ ಹ್ಯಾವ್ ಎ ಗ್ರಾಜುಯೇಷನ್ ಸೆರೆಮನಿ ಆ್ಯಂಡ್ ಐಟ್ will issue the certificates. So ಒಂದು ಲಾಸ್ಟ್ ಇಯರ್ದ ರಾಜೇಶ್ ಆಚಾರ್ಯ ಸಿಂಗಾಪುರದ ಜಸ್ಟ್ ಒಂದು ಸ್ಯಾಂಪಲ್ಗೆ ಪಾರ್ದನ ನೆಟ್ಟೆಂಕ್ಲು ಬೊಕ್ಕ ಅವೇ ಅಂತಂದೆ ಎಂಕ್ಲನ ಟೀಚಿಂಗ್ ಟೀಮ್ ನೆಟ್ ಎಂಕ್ಲನ ಗುರುಕಾರ್ಲು ಶಿವಳ್ಳಿ ರಾಯ್ ಮಾರ್ಟೆಲ್ ನಮ್ಮ ಆಟದ ಪ್ರೆಸಿಡೆಂಟ್ 6 ಮೇನ್ ಟೀಚರ್ 6 ಹೆಡ್ ಮಾಸ್ಟರ್ ಅಂತ ಬಂಡಲ್ಲಿ ಅಂಡ್ ಬಾರಿ ಪಾಪದಾರು ಬಾರಿ ಮೋಕೆ ಮಲ್ಪನಾರು ಬಾರಿ ಲಾಯ್ಕಡ್ ಕಲ್ಪನಾರು ಅಂಚನೆ ಅರಿಗೆ ಬೆರಿಸಾಯದ ಯಾನ ಭಾಸ್ಕರ್ ಶೇರಿಗಾರಲ್ಲೇ ಅಂಚನೆ ನನೂರಿ ಡಾಕ್ಟರ್ ಜಗದೀಶ್ ಕುಮಾರ್ ಪಣದು ಕ್ಯಾಲಿಫೋರ್ನಿಯಾದಲ್ಲೇರು ಆರ್ಲ ಐಟ್ ಕಲ್ಪವೇರು ಅಂಚನೆ ಎಂಕ್ಲ ಲಾಸ್ಟ್ ಇಯರ್ದ ಸ್ಟೂಡೆಂಟ್ ಪ್ರಭಾಕರ ಭಟ್ರು ಬಾಸ್ಟನ್ ಏರಿಯಾದಲ್ಲೇರು 6 ಎಂಕ್ಲಿಗೆ ನೆಟ್ಟು ಬೆರಿಸಾಯ ಆಪೇರು ಕಲ್ಪ ನೈಟ್ ಕರೆಕ್ಷನ್ ಮಲ್ಪನ ನೈಟ್ ಪೂರ. ಓಕೆ ಅಡೆಗೆ ಥ್ಯಾಂಕ್ ಯು. ಒಂದು ಈತು ನನ್ನ ಒಂಜಿ
ಈ ತೊಜ ಪನುಡು ನಿತ್ತೆ ಇಂಕ್ಲು ಈ ಇಂಕ್ಲನ ಈ ಕ್ಲಾಸ್ ಆಯ್ ಬೆಟ್ಟಿಗೆ ಇಂಕ್ಲು ಈ ಲಾಸ್ಟ್ದ ಅಸೈನ್ಮೆಂಟ್ ಮಲ್ಪೋತೆ ಆ ಅಸೈನ್ಮೆಂಟ್ದ ಒಂಜಿ ಮಸ್ತಿರೆ ಒಂಜಿ ಪುಸ್ತಕ ಎಂಕ್ಲು ಬಿಡುಗಡೆ ಮಲ್ಪುವ ತಗೊಂಡ ಎಂಕ್ಲು ಒಂಜಿ ಲಾಸ್ಟ್ ಕ್ಲಾಸ್ ದಾದ ಮಲ್ದಿರ್ಪಂತ చెప్పುವ ಎಂಕ್ಲು ಒಂದು ಲಾಸ್ಟ್ ಕ್ಲಾಸ್ಡ್ ಸ್ಟೂಡೆಂಟ್ಸ್ ಪ್ರಾಜೆಕ್ಟ್ ವರ್ಕ್ ಮಲ್ದನ ಒಂಜಿ ಮಸ್ತಿರೆ ಎಂಕ್ಲು ರಿಲೀಸ್ ಮಲ್ದಿನ ಒಂಜಿ ಮಸ್ತಿರೆ ಒಂದು ಎಂಕ್ಲ ಆಟ ಪಂಡ ಆಲ್ ಅಮೆರಿಕ ತುಳು ಅಸೋಸಿಯೇಷನ್ ಮತ್ತು ನಿಲ್ ಕೇಂದಿಪ್ಪ ಆಲ್ರೆಡಿ ಕೇಂದ್ರ ಸೊ ಎಂಕ್ಲೊಂಜಿ ಮೂಲು ಆನ್ಲೈನ್ ಲೈಬ್ರರಿ ಮಲ್ದ ಐತ ಪುದರ್ ರಾಣಿ ಅಬ್ಬಕ್ಕ ಗೇನದ ಚಾವಡಿ ಐಟ್ ಎಂಕ್ಲನ ಒಂಜಿ ಉದ್ದೇಶ ಪಂಡ ತುಳುಟು ಅಳಿವೊಂದಿಪ್ಪುನ ಒಲ್ಲ ತಿಕ್ಕಂದು ಅಂಚಿನ ಮಾತ ತುಳುತ್ತ ಮಸ್ತಿರಲೆನ್ನು ಪುಸ್ತಕಲ ಎಂಕ್ಲು ನೆಟ್ಟು ಸೇವ್ ಮಲ್ಪದು ನನ್ನ ದುಂಬುದ ಜನ್ರೇಷನ್ ನೆಕ್ಸ್ಟ್ ಪೀಳಿಗೆ ಬರ್ಪಲೆಕ್ಕ ಉಪಯೋಗ ಆಪ್ಲೆಕ್ಕ ಮಲ್ಪಡು ಪಣದು ಎಂಕ್ಲು ಮಲ್ದ ಅವು ಅನಿತಾ ನಾಯಕ್ ಎಂಕ್ನ ಕ್ಯಾಲಿಫೋರ್ನಿಯಾದಾರು ಆರಾಯಿನ ನಡಪಡೊಂದುಲ್ಲೇರು ಅಂಚ ಐಟ್ ಎಂಕ್ಲು ಈ ಮಸ್ತಿರೇನು ಐಟ್ ಸೇರ್ಸಬ ನಿಕ್ಲೇಪಲು ತೂವಲಿ ಒಂದು ಕರಿ ವರ್ಷದ ತುಳು ಲಿಪಿ ಗೊಂಚಿಲ್ ಅನ್ಪನ ಎಗ್ಗೆ ಒಂಜಿ ಅವು ಲಾಸ್ಟ್ ಸುರುಕ್ ಮಲ್ತನ ಈ ಸರ್ತಿ ಮಲ್ಪನ ತುಳು ಲಿಪಿ ಗೊಂಚಿಲಿ ಎಗ್ಗೆ ರಡ್ ನಿಕ್ಲು ಮಾತೆರ್ಲ ಈ ಎಗ್ಗೆ ರಡ್ನೆ ಎಗ್ಗೆದ ಈ ಮಸ್ತಿರೆಗ್ ಲಾಯ್ಕದ ಒಂಜಿ ನಿಕ್ಲ ಪ್ರಾಜೆಕ್ಟ್ ವರ್ಕ್ ಮಲ್ತದ ಕೊರ್ಲೆ ಯಾಂತೆ ಒಂಜಿ ಸ್ಯಾಂಪಲ್ಸ್ ತೋಜಿ ಮೊದಲು ಆದ ಮಲ್ದೇರ್ಪಂಡು ಈ ಮಸ್ತಿರೆದ ಆದ ಉಂಡು ಪಂಡ ನಿಕ್ಲೊಂದು ಆನ್ಲೈನ್ ಪೋ ತೂವಲ್ಲಿ ಒಂದು ತೂ ಇಂಚ ಒಂದು ಎಂಕ್ಲ ನೆತ್ತ ಒಂದು ಪರಿಬಿಡಿ ಇಂಡೆಕ್ಸ್ ದಾದ ಉಂಡು ಪಂಡು ಉಲಾಯ್ ದಾದ ಉಂಡು ಇಂಚನ ಅಂಚ ಪುಸ್ತಕ ಅಂಚ ಒಂಜಿ ಕನ್ನಡಡು ಉಂಡು ಇಂಚಿಡ್ದು ತುಳುನು ಕನ್ನಡಡು ಬರೆತನ ಕೊಂಜಿ ತುಳು ಲಿಪಿಟ್ ಬರೆತನ ಇಂಚ ಒಂದು ನಮನ ಗುರ್ಕಾರ್ಲೆನ ಮದಿಪು ಒಂದು ಸಂಪಲಿಗೆದಾರನ ಮದಿಪು ಐದು ಒಕ್ಕ ಒಂದು ನಿಕ್ಲು ಬರೆತನ ದಾದ ಪಣದು ಒಂದು ಮೇರು ಸುಗಂಧಿ ಹೆಗ್ಡೆ ಪಣದು ಆರು ಐ ಥಿಂಕ್ ಸೂರತ್ ಡಿಪ್ನಾರು ಉಡುಪಿದಾರು ಒಂದು ಆರ್ನ ಕೈಟ್ ಬರೆತನ ಅಸೈನ್ಮೆಂಟ್ ಆರ್ನ ಅವೇನು ಎಂಕ್ಲು ಮೂಲು ಶಿಮುಂಜೆ ಪರಾರಿ ಪಣದು ಅವೇನು ಶಿಮುಂಜೆ ಪರಾರಿ ಪನ್ಪನ ಆರ್ನ ಬಗ್ಗೆ ಬರೆತನ ಆರ್ನ ಊರ್ದ ಅಡಾರಿತೆರಿನ ಒಂಜಿ ಮೇರೆ ತುಳುತ್ತ ನಮ್ಮ ಊರುಡ್ದು ಬೊಂಬಾಯಿಗೆ ಹೋದು ಅವಳು ನಾಟಕ ಸಾಹಿತ್ಯ ತುಳು ನಡ್ಮತ್ತ ಪುನೇನಾರು ಬೇಲೆ ಮಲ್ತನಾರು ಅರೆನ ಬಗ್ಗೆ ಬರೆತಾರ ಅಂಚ ಒಂದು ಸೊ ಅಂಚನೆ ಎಂಕ್ಲು ಅವೇ ಒಂಜಿ ಕನ್ನಡ ಲಿಪಿಟ್ ದಾದಂದು ಬರೆತಾರೆ ಅವೇನು ತುಳು ಇಂಚ ಬರೆದು ಸೊ ಅಕ್ಲನ ಹ್ಯಾಂಡ್ ರಿಟರ್ನ್ ಒಂದೆಲ್ಲ ಪಾಡ್ದೆ ಎಂಕ್ಲು ಒಂದು ಮೇರು ಶಶಿಪ್ರಭಾ ಆರ್ಯ ಪಣದು ಆರು ಒಂಜಿ ಭಜನೆದಾಗ ಬರೆತಾರೆ ಅಂಚ ಅಂಚೆ ಬೇತೆ ಬೇತೆ ಉಂಡು ಇಂಚನೆ ಮೇರು ಬೇತೆ ಬೇತೆ ತುಳುನಾಡ ಸಂಸ್ಕೃತಿ ಪಣದು ದಾದ ಪಣದು ಅಂಚನೆ ಕೆಲವು ಈ ಮೇರು ತಾರನಾಥ ಕೋಟೆ ಅನ್ಪಣದು ಮೇರು ಆರ್ನ ಊರ್ದ ನಿಲ್ಲಿ ತೀರ್ಥ ಪನ್ಪನ ಜಾಗದ ಐತ ವಿಶೇಷತೆ ದಾದೆ ಪಣದು ಬರೀತ ಒಂಜಿ ಮಲ್ಲ ಬರೀತಾರ 4-5 ಪೇಜ್ದ ಬರೀತಾರ ಬಾರಿ ಲಾಯ್ಕ ಆತೆ ನಿಕ್ಲಗೊಂದು ಒಂಜಿ ಇಂದು ತೊಜಪ್ಪ ಅವರ ದಾದ ಪಂಡದು ಎಂಕ್ಲ ಮಸ್ತಿರ ಪುಸ್ತಕ ಎಂಚೆ ಉಂಡು ಪಂಡದು ಓಕೆ ಒಂದು ಈತ್ ಈ ಕ್ಲಾಸ್ದ ಬಗ್ಗೆ ವಿವರಣೆ ನಿಕ್ಲದೆಲ್ಲ ಎಂಚಿನೆಲ್ಲ ಕ್ವಶನ್ ಪ್ರಶ್ನೆಯಲ್ಲಿ ಇತ್ತಂಡ ಅವೇನು ಎಂಕ್ಲಿತ ಒಂಜಿ ಸೆಷನ್ ಮಲ್ತೊಂದ ಐಟ್ ಕ್ವಶನ್ ಆನ್ಸರ್ ಐಟ್ ಕೇನೂಲಿ ಇಂದ ಚಾರ್ಟೆಡ್ ಪಾಡದು Okay. Diana, Thank you, Bhaskar uncle, for detailed information about the Tulu Lipi class. ಇತ್ತೆ ಆಟ ಗುರ್ಕರ್ಲೆನ ಎಲ್ಯ ಪರಿಚಯ ಮಲ್ಪುವೆ ಎರೆ ಗೊತ್ತುಜಿ ಶ್ರೀವಲ್ಲಿ ರಾಯ್ ಪನ್ಪಿನ ಪುದರ್ ಆಟದ ಪುದರ್ನು ಲೋಕೊರ್ಮೆ ಪಸರೊಂದು ಉಪ್ಪುನ ನಮ್ಮಾರೆ ಆಯ್ನ ಗುರ್ಕರ್ಲು ಶ್ರೀವಲ್ಲಿ ರಾಯ್ ಮಾಡ್ಟೆಲ್ ಅರೆನ ಬಗ್ಗೆ ಏತು ಪಂಡಲ ಯಾವಂದು ಫ್ಲಾರಿಡಾ ತುಳುಕೂಟದ ಪ್ರೆಸಿಡೆಂಟ್ ಆದುಲ್ಲೇರು ತುಳು ಲಿಪಿ ಕಲ್ತುದು ಕಲ್ಪಾವೊಂದು ತಾಲೆಗರಿ ತುಳು ಗ್ರಂಥೊಲೆನು ಅಧ್ಯಯನ ಮಲ್ತು ಡಿಕೋಡ್ ಮಲ್ತೊಂದುಲ್ಲೇರು ಸಂಗೀತ ಮೆರೆಗು ಸರಸ್ವತಿನ ಆಶೀರ್ವಾದ ಸಾಂಸ್ಕೃತಿಕ ಬೊಕ ವಿವಿಧ ಕಲಾ ಬಿರ್ಸೇರು ಶ್ರೀವಲ್ಲಿ ಆಂಟಿ
ಇರು ಗುರ್ಕರ್ ಮೆದ ಮನೆಟ್ ರಡ್ಡು ಪಾತೆರ ಪನೋಡು ಪಂದು ಕೇನೋನ್ವೆ. ಸೊಲ್ಮೆಲ್ಲೋ ಧ್ಯಾನ ಇನಿತ ತುಳುಲಿಪಿ ಕಲ್ಪನಾ ಲೇಸದ ಕಜ್ಜಗ್ ಮಲ್ಲ ಬಿನ್ನೆರಾದ ಬತ್ತಿನ ನಮ್ಮ GVS ಉಳ್ಳಾಲ್ರೆಗ್ ನಮ್ಮರೆ ಆಯಿನ ಸುದೀಪ್ ಅಣ್ಣಗ್ ಭಾಸ್ಕರ್ ಅಣ್ಣಗ್ ಊರುದ ಪರವೂರುದ ಮಾತ ತುಳು ಬಾಂಧವರೆಗ್ ಆಟದ ಮಾತ ಪದುಕೆರ್ ನಕ್ಲೆಗ್ ಸದಸ್ಯರ್ ನಕ್ಲೆಗ್ ಭಲೆ ತುಳು ಲಿಪಿ ಕಲ್ಪುಗ ಕ್ಲಾಸ್ದ ಮಾತ ಕಲ್ಪಾರ್ತಿ ನಕ್ಲೆಗ್ ಪೂರ ಎನ್ನ ಸೊಲ್ಮೆಲು ಒಂಜಿ ಭಾಷೆ ಒರಿಯೋಡಾಂಡ ಯಾಕಡೆ ಪಂಡೇರ್ ನಮ್ಮ ಸುದೀಪಣ್ಣೆ ಒಂಜಿ ಭಾಷೆ ಒರಿಯೋಡಾಂಡ ಅವು ಖಾಲಿ ಭಾಷೆ ಪಾತೆರದ ಭಾಷೆ ಆದಿತ್ತಂಡ ಯಾವ್ಜಿ ಅವು ಬರಾವುದ ಭಾಷೆಲ ಆದಿಪ್ಪೊಡು ಒಂದು ಆ ಭಾಷೆಗೊಂಜಿ ಲಿಪಿ ಇತ್ತದು ಆ ಭಾಷೆ ಆ ಲಿಪಿಟ್ ಐನ ಒರಿಪಾವನ ಒಂಜಿ ಕೆಲ್ಸ ಮಲ್ತಡ ನಮ್ಮ ಭಾಷೆ ಆ ಗಟ್ಟಿ ಆಪುನ ಒಂಜಿ ಗಟ್ಟಿ ಆಪುಣುಂದು ಪನೊಲಿ ಅಂಚ ಆಂಡ ನಮ್ಮ ಅಪ್ಪೆ ಭಾಷೆ ಒಂಜಿ ಕಾಲಡ್ ಎತ್ತು ಪೊರ್ಲದ ಲಿಪಿ ಇತ್ತಂಡಲ ಅವು ಕಾಲ ಕ್ರಮೇಣ ಮದೆ ಆದ್ ಮಾಜಿದು ಪೋತುಂಡು ಅಂಚಂದಿತ್ತೆ ನಮ್ಮ ಬೇರೆ GVS ಉಳ್ಳಾರ್ರ ಪಂಡಿರ ಅಂಚ ಮಾಜಿದು ಪೋಯಿನ ಆ ನಮ್ಮ ಭಾಷೆನ್ ನಮ್ಮ ಕನ್ನಡ ಅತ್ತಂಡ ಬೇತೆ ಪರಭಾಷೆಡ್ ನಮ್ಮ ಬರೆಪುನಂಚಿನ ಒಂಜಿ ಪರಿಸ್ಥಿತಿ ನಂಕ್ ಬೈದಂಡು ಅಂಚದ್ ನಮ್ಮ ಆ ಭಾಷೆದ ಈ ಪೊರ್ಲುದ ಲಿಪಿನ್ ಉಪ್ಪುನಗ ಐನು ನಮ್ಮ ಕಲ್ತದು ಆ ಭಾಷೆನ ಒರಿಪಾವನಂಚಿನ ಒಂಜಿ ಮಾಮಲ್ಲ ಒಂಜಿ ಜವಾಬ್ದಾರಿ ನಮ್ಮ ಪೂರ ಜನತ ಮಿತ್ತಲ ಉಂಡು. ಐಕ್ ಸಲಾದ್ ನಮ್ಮ ತುಳು ಭಾಷೆನ ಒರಿಪಾವನ ತುಳು ಸಾಹಿತ್ಯದ ಸೊಗಡನ ಆ ಭಾಷೆದ ಸತ್ವನ ಊರೊರ್ಮೆ ಪರಡುನ ಒಂಜಿ ಬೇಲೆನ ನಮ್ಮ ಆಟ ಬೊಕ ಫ್ಲೋರಿಡಾ ತುಳುಕೂಟ ಇಂಚ ಮಲ್ತೊಂದುಂಡು ಪನ್ಪುನೆನ್ ಪನಿರೆಂಕ್ ಭಾರಿ ಪೆರ್ಮೆ ಆವೊಂದುಂಡು. ಒಂದು ನಮ್ಮ ಮೂಜಿನೆತ ತುಳುಲಿಪಿ ಕಲ್ಪುನ ಕಜ್ಜ ಈತ್ ಸರಿತ ಕಜ್ಜೋಡು ಕಲ್ತಿನ ಜೋಕುಲು ಪಂಡ ಕಲ್ಪಾರ್ತಿನಕುಲು ನಮ್ಮ ಜಗತ್ತದ ಬೇತೆ ಜಾಗತಿಕ ಮಟ್ಟೋಡು ಕಲ್ತದೇರು ಈ ಒಂಜಿ ತುಳುನು ನಮ್ಮ ಕ್ಲಾಸ್ ಇಡು ಮೂಜಿ ಈರಡ್ಡು ಪಿರಾವುದ ರಡ್ಡು ಕ್ಲಾಸ್ ಇಡು ಅಕ್ಲೆಗ್ ಪೂರ ಯಾನ್ ಅಭಿನಂದನೆ ಸಲ್ಲಿಸವೊಂದುಲ್ಲೆ. ಈ ಸರ್ತಿಲ ನಮ್ಮ 11 ದೇಶದಕುಲು ನಮ್ಮ ತುಳುಲಿಪಿ ಕಲ್ಪರೆ ನಮ್ಮ ಒಟ್ಟಿಗೆ ಸೇರ್ದಿರಂದು ಪನಿಯರೆಲ್ಲ ಇಂಕ್ ಭಾರಿ ಒಂಜಿ ಖುಷಿ ಆವೊಂದುಂಡು. ನಿಕ್ಲೆಗ್ ಮಾತೆರೆಲ್ಲ 11 ದೇಶದ ಬತ್ತಿನ ತುಳುವೇರು ಏತು ಜನ ನಂಕ್ ಕಲ್ಪರೆ ಬೈದರ ನಿಕ್ಲೇನ್ ಪೂರ ಜನಲ್ಲ ಯಾನ್ ಮನಪೂರ್ವಕವಾದ ನಮ್ಮ ಕ್ಲಾಸ್ಗ್ ಯಾನ್ ಎತ್ಕೊನೊಂದುಲ್ಲೆ. ನೆಟ್ ಇತ್ತೆ ಭಾಸ್ಕರಣ್ಣ ನಿಕ್ಲೆಗ್ ಪಂಡೇರು ಒಂಜಿ ಖಾಲಿ ಕಲ್ಪರೆ ಬತ್ತಿನ ಯಾವ್ಜಿ ದಿನೊಟ್ಟು ಒಂಜಿ 10 ನಿಮಿಷ ದೀವೊಡೆ 10 ನಿಮಿಷ ದೀಯರಡ ಮಾತ್ರ ಬರ್ಪುಂಡು ಇಜಿಂದಾಂಡ ಆಪುಜಿ ದಿನೋಲ ಒಂಜಿ 10 ನಿಮಿಷ ಕುಲೊಂದು ಬರೆದು ಐನ್ ಹೊರ ಖಾಲಿ 10 ನಿಮಿಷ ಯಾವಣು ದಾಲ ದಿಂಜ ಬಿಡ್ಚಿ ಭಾರಿ ಸುಲಭದ ಕೆಲಸ ಉಂಡು. ಆತ್ ದಿನೋಲ ಇಲ್ಲದ ಬೇಲೆ ಮಲ್ತರಣ ಇಲ್ಲದ ಬೇಲೆ ಪಂಡ ಹೋಮ್ವರ್ಕ್ ಖಾಲಿ ಇಲ್ಲದ ಬೇಲೆ ನಮ್ಮ ಉನ್ಪುನ ದಿನ್ಪುನ ಅವು ಮಾತ್ರ ನೆಕ್ ಒಂಜಿ 10 ನಿಮಿಷ ಬರೆಪುನಲ್ಲ ಒಂಜಿ ಇಲ್ಲದ ಬೇಲೆ ಅವೇನು ಮಲ್ತದು ಪೊರ್ಲುಡೆ ನಿಕಲು ಮಲ್ತರಣ 10ನೇ ಕ್ಲಾಸ್ ಆನಗ ನಮ್ಮ 10 ಕ್ಲಾಸ್ ಆಪುಣತೆ ಆ 10ನೇ ಕ್ಲಾಸ್ ದಾನಿ ನಿಕ್ಲೆಗ್ ಪೊರ್ಲುಡೆ ಐನ್ ಬರೆಪುನ ಆ ಕವಿತೆ ಬರೆವಲಿ ಎಂಚಿನ ಆರ್ಟಿಕಲ್ ಬರೆಪರ ಐನ್ ಬರೆವಲಿ ಕವನ ಬರೆವಲಿ ಅತನ ಕತೆ ಬರೆವಲಿ ಎಂಚಿನಲ ಆತು ಪೊರ್ಲುಡೆ ಬರೆಯರೆ ಬರ್ಪುಡು ನಿಕುಲ ಪುದರ್ ಬರೆಯರೆ ಬರ್ಪುಡು ಅಪಗ ಆಪುನ ಒಂಜಿ ಖುಷಿ ಉಂಡತೆ ಅವೇನ ನಿಕುಲ್ ಕಲ್ತದೇ ತೀರೋಡು ಐಜಿಂದ ನಿಕ್ಲಿಗ ಅವು ಆ ಖುಷಿತ್ತ ಎಂಚ ಅಂದೆ ಗೊತ್ತಾಪುಜಿ ಆತು ಖುಷಿ ಆಪುಂಡು ನಿಕುಲ್ ಬರೇನ ತುನಗ ತಾಳೆಗರಿಲ್ಲ ಓದೆರೆ ಕಲ್ಪವ ಐಲ್ಲ ನಿಕ್ಲೆಗ್ ಓದೆರೆ ಬರ್ಪುಂಡು ಒಂಜಿ ಪೊಸಾತ್ ಭಾಷೆದ ಒಂಜಿ ಲಿಪಿಯೇ ಬರ್ಪುಂಡತ ಒಂಜಿ 10 ಕ್ಲಾಸ್ ಆ ಆಯ್ತ ಒಂಜಿ ಅನುಭವನ ನಿಕುಲ್ ಮಲ್ಪೊಡು ಯಾನ್ ಕೇನೊಂದಿಲ್ಲೆ ಅವಲ ಪೋಯಿನ ವರ್ಷ ನಂಕ್ ನಮ್ಮ ಕ್ಲಾಸ್ ಕಲ್ತನ ಜೋಕುಲು ಬರೆಯಿನ ಪುಸ್ತಕಲ್ ಒಂಜಿ ಪುಸ್ತಕನೇ ಮಂತದ ನಮ್ಮ ಲಾಸ್ಟ್ ದ 10ನೇ ಕ್ಲಾಸ್ ದಾನಿ ಬರೆಯಿನ ನಮ್ಮ ಪ್ರಭಾಕರ್ ಭಟ್ರು ಪೂರ ಎಕ್ಸ್ಪರ್ಟ್ ಆದಿತ್ತೆ ರೈಟ್ ಭಾರಿ ಪೊರ್ಲುಡೆ ಬರೆತೇರು ನಿಕುಲಿತ್ತೆ ತುಯ್ಯರ್ ಬೇರೆ ಭಾಸ್ಕರಣ್ಣ ತೋಜೇರು ಎಂಚ ಬರೆತೇರ ಅಕುಲೊಂದು ಏತು ಸುಲಭ ಪಂಡ ನಿಕುಲ್ ಕನ್ನಡ ಇಂಗ್ಲಿಷ್ ಬರೆ ಬರತ್ತೆ ಅಂಚನೆ ಬರೆಯರೆ ಅಪ್ಪುಂಡು ಬೊಕ್ಕ ನಿಕುಲು ಒಲ್ಪ ಬೋರ್ಡ್ ಇತ್ತನಲ್ಲ ದಾಲ ಪೋಡಿಡು ಜೀವನ ಮಳೆಯಾಳಲ್ಲ ಓದುವಾರ ನಿಕುಲ್ ತುಳು ಲಿಪಿನ ಕಲ್ತ್ಯಾರ್ನ ಅಂಚ ಓಕೆ ಈ ಸರ್ತಿದ ಕ್ಲಾಸ್ ಒಂಜಿ ಅಂಚ ಎಗ್ಗೆ ಒಂಜಿ ತುಳು ಲಿಪಿ ಗೊಂಚಿಲ್ ಎಗ್ಗೆ ಒಂಜಿ ಇಂದು ಮಲ್ತದ ಎಗ್ಗೆ ರೆಡ್ಡೆ ಎಂಕುಲ್ ಪೂರ ನಿಕ್ಲೆನ ಕಾತೊಂದುಲ್ಲ ನಿಕಲ್ನ 10ನೇ ಕ್ಲಾಸ್ ಆದಾಗ ಎಗ್ಗೆ ರೆಡ್ ಬರೋಡಿ ಎಂಕ್ಲೆ ಕಾತೋ ನಿಪ್ಪು ಆಯ್ತಾ
ಓಕೆ ಇನಿ ನಮ್ಮ ಬಿನ್ನೆರಾದ ಬತ್ತಿನ GVS ಅಣ್ಣೆ ಬಾರಿ ಪೊರ್ಲುಡೆ ಪಂಡೆರ ಆರ್ ಮಸ್ತ್ ಕೆಲಸ ಮಲ್ತದೇರು ಈ ನೆಕ್ ಐಡ್ ಬೊಕ್ಕ ನಮ್ಮ ಇತ್ತೆ ನಮ್ಮ ಕಲ್ಪನಾಗ ತುಳುತ ಪಾಠ ಪುಸ್ತಕ ನಮ್ಮ ಮಲ್ತೊಂದು ತೂವೊಂದುಲ್ಲತೆ ಅವು ಆರ್ ಬರೆತ್ತಿನ ಪುಸ್ತಕ ಐನೇ ನಮ್ಮ ರೆಫರ್ ಮಲ್ಪುನಿ ಅಂಚದ್ GVS ಅಣ್ಣಾಗ ಬೊಕ್ಕ ಸುದೀಪ್ ಅಣ್ಣೆ ಬಾರಿ ಪೊರ್ಲುಡೆ ಪಂಡೆರ್ ತುಳು ಲಿಪಿತ ಬಗ್ಗೆ ಎಂಚ ಒಂದು ಬತ್ತಣ್ ಬೊಕ್ಕ ಇನಿ ಬೊಕ್ಕಲ ಒಂಜಿ ವಿಶೇಷ ನಮ್ಮ ಕಾರ್ಯಕ್ರಮದಾದ ಪಂಡ ನಮ್ಮ ಇತ್ತೇನೆ ನಮ್ಮ ದುಂಬುದ ಜನರೇಷನ್ ಎಂಚ ನಮ್ಮ ಆಟ ಕಾಲಿ ಮಲ್ಲಕ್ಲೆಗೆ ಒರಿಯರೆ ಬಲ್ಲಿ ಜೋಕ್ಲೆ ನಮ್ಮ ತಯಾರು ಮಲ್ತೊಂದುಲ್ಲ ಇತ್ತ ನಿಕುಲ್ ತುಯ್ಯರ್ ಇನಿತ್ತ ಬಾಲೆ ಐಶಾನಿ ಬೊಕ್ಕ ನಮ್ಮ ಧ್ಯಾನ ಪೂರ ಅವು ನನ್ನ ದುಂಬುದ ಜನರೇಷನ್ ನಮ್ಮ ಜೋಕುಲು ಅಕ್ಲೆ ನಿಂಕುಲು ಇತ್ತೇನೆ ತಯಾರು ಮಲ್ತೊಂದುಲ್ಲ ಎಂಚ ಆಕುಲು ನಮ್ಮ ಧ್ಯಾನಾಗ ಬಾರಿ ಪೊರ್ಲು ಓದಿರೆ ಬರ್ಪುಂಡು ತುಳು ಬರೆ ಆರ್ ಪೋಯಿನ ಸರ್ತಿನ ನಮ್ಮ ಕ್ಲಾಸ್ ಸ್ಟೂಡೆಂಟ್ ಆರ್ ಲಾಯ್ಕ್ ಬರೆತ್ತೇರು ಓದುದೇರು ಇತ್ತೆ ಕೇಂಡಲ ಆರ್ ಎಂಚ ಸ್ವಲ್ಪ ಕೇಂಡ ಆತ ಲಾಯ್ಕ್ ಪಂಪೇರು ಅವೇ ನಿಕುಲ್ಲ ಜೋಕ್ಲೆಲ್ಲ ಸೇರ್ಸಲೆ ನಿಕುಲ್ಲ ಕೈತಲ್ ದಕ್ಲೇನು ಪೂರ ನಿಕುಲ್ಲ ಕಲ್ಪಲೆ ಕಲ್ತದ ಬೇತಕ್ಲೆಗ್ಲ ಕಲ್ಪಲೆ ನಮ್ಮ ಪೋಯಿನ ಸರ್ತಿಡ್ ನಮ್ಮ ಕ್ಲಾಸ್ ಇಡ್ ರಾಜೇಶ್ ಆಚಾರ್ ಅಂದಿರ್ತೇರು ಆರ್ ಸಿಂಗಾಪುರದಾರ ಆರ್ ಕಲ್ತದ್ ಸಿಂಗಾಪುರ ಹೋದು ಒಂಜಿ ಪೊರ್ಲದ ವಾಟ್ಸ್ಆಪ್ ಗ್ರೂಪ್ ಮಲ್ತದ ಐಟ್ ಅಕ್ಲೆಗ್ ಪೂರ ಜನಕ್ಲ ಕಲ್ಪದೇರು ಅಂಚೆ ನಿಕುಲ್ ಖಾಲಿ ಕಲ್ಪೊಡ್ಚಿ ಇಲ್ಲಡಿತ್ತಿನ ಅಕ್ಲೆಗ್ ಕೈತಲ್ದಕ್ಲೆ ಪೂರ ಕಲ್ಪಲೆ ಅಪಗ ನಮ್ಮ ಭಾಷೆ ನಮ್ಮ ಲಿಪಿ ಪೂರ ಜನಕ್ಲ ಎಷ್ಟೋ ಜನಕ್ಕೆ ಗೊತ್ತಿಜ್ಜಿ ಮುರಾಣಿ ಪ್ರಭಾಕರ್ ಭಟ್ರು ಫೋನ್ ಮಲ್ಪಲಾಗ ಪಂಡೇರು ಎನ್ನ ಅಕ್ಕನ ಮಗಲು ಪ್ರಭಾಕರ್ ಭಟ್ರನ ಅಕ್ಕನ ಮಗಲು ಉಲ್ಲರದಾನೆ ನೆಟ್ಟು ಗೊತ್ತಿಜ್ಜಿ ಅಂಕ ಅಕ್ಕನ ಮಗಳು ಇತ್ತೆ ಮುರಾಣಿ ಕೇಂಡೇರೆ ನಡ ನಿರ್ಮಲ ಕುಮಾರಿ ಓಕೆ ತುಳುಕು ಲಿಪಿ ಉಂಡಾನು ಕೇಂಡೇರು ಐಕೆ ಆರ್ ಪಂಡೇರಿಗೆ ಇಜ್ಜಿ ಖಾಲಿ ಲಿಪಿ ಮಾತ್ರ ತೆಂಕಲ್ ಕಲ್ಪ ಒಂದುಲ್ಲ ಜಾಯ್ನ್ ಅಲ್ಲೇ ನಾನು ಚಾರ್ಲ ಜಾಯ್ನ್ ಆತೇರು ಕ್ಲಾಸ್ಗಿತ್ತೆ ನಮ್ಮೊಟ್ಟಿಗೆ ಅಂಚನೆ ನಮ್ಮ ಆಟಡ್ ಖಾಲಿ ಲಿಪಿತ ಮಾತ್ರ ಕೆಲ್ಸತ್ ನಮ್ಮ ಮಲ್ಪುನಿ ನಮ್ಮ ಆಟಡ್ ತುಳು ಪಾತಿರೆಲ್ಲ ಕಲ್ಪವ ನನ್ನ ಮಾರ್ಚಿಡ್ ತುಳು ಪಾತಿರ್ನ ಕ್ಲಾಸ್ಲ ಶುರು ಹಾಕೊಂಡು ನಮ್ಮ ಮುಲ್ತ ಪುಟ್ಟಿನ ಜೋಕ್ಲೆಗ್ ಒಂಚೂರು ಬಂಗ ಗೊತ್ತುಂಡು ನಮ್ಮ ಇಲ್ಲಡ್ ಪಾತಿರ್ನೆಲ್ಲ ಇಂಗ್ಲಿಷ್ ಪಾತಿರ್ವೇರು ದಯಪಂಡ ಶಾಲೆ ಪೋಪೇರು ಅವು ಗಾಳಿಡೇ ಉಂಡು ಇಂಗ್ಲಿಷ್ ಆಂಡ ನಮ್ಮ ಕಲ್ಪ ಅವಡು ಜೋಕ್ಲೆಗೆ ಐಕ್ ಬೋರ್ಡ್ ಅದು ತುಳು ಪಾತಿರೆಲ್ಲ ನಮ್ಮ ಆಟಾಡ್ದ ಕಲ್ಪ ಒಂದಿಲ್ಲ ಪೂರ ಜೋಕ್ಲೆ ಎನ್ರೋಲ್ ಮಲ್ಪಲೆ ಐಕ್ಕಲ ಐಡ್ ಬೊಕ್ಕ ನಮ್ಮ ಲೈಬ್ರರಿ ಉಂಡು ತುಳು ಲೈಬ್ರರಿ ಉಂಡು ನಿಕ್ಲೆಗ್ ಪುರ್ಸೋತಿಪ್ಪುನಾಗ ವರ ಪೋದು ತೂಲೆಗ್ ದಾಲ ದುಡ್ಡು ಕೊರೆರೆಜಿ ಆನ್ಲೈನ್ ಪೋದ್ ವರ ತುಯ್ಯರ್ನ ಲೈಬ್ರರಿ ಆನ್ಲೈನ್ ಲೈಬ್ರರಿ ಉಂಡು ಮಸ್ತ್ ಎಡ್ಡೆ ಪುಸ್ತಕಲು ಇಲ್ಲ ಐನ ತೂಲೆ ಐಟ ತುಳುತ್ತನೆ ಪೂರ ಪುಸ್ತಕಲು ಉಂಡು ನಮ್ಮ ಅವೇ ನಿಕುಲ್ ಬರೇನ ಪುಸ್ತಕಲ್ಲ ಐಕ್ ಪೋಪ ನಿಕ್ಲೆಗ್ ಏಪ ಪೋನಾಗ ತೂಣ ಆಟದ ಲೈಬ್ರರಿ ಎಂಕುಲ್ ಬರೆತನ ಉಂಡು ಅಂದಲ್ಲ ಪನೋಲಿ ಬಾರಿ ಪೆರ್ಮೆ ಆಪುಂಡು ನಿಕ್ಲೆಗ್ ಐನ ತೂನಾಗ ಐಡ್ ಬೊಕ್ಕ ನಮ್ಮಡ ಒಂಜಿ ಮದ್ಮಯ ಅಲ್ಲೊಂದು ಒಂಜಿ ಸೈಟ್ ಎಲ್ಲ ಉಂಡು ಆಟದ ಐಟ್ ನಿಕ್ಲೆಗ್ ಪೊಣ್ಣು ಆಣ ಬೇಡಂಡ ಅಡೆಗ್ಲ ಪೋದು ತೂವಲಿ ಮದ್ಮೆಲ ಆವಲಿ ಅಂಚ ಐಡ್ ಬೊಕ್ಕ ಮುಖ್ಯವಾಯಿನ ನನ್ನ ಒಂಜಿ ಬಾರಿ ಒಂಜಿ ಮುಖ್ಯವಾಯಿನ ಒಂದು ಪಂಡ ಎಲ್ಲಂಜಿ ನಮ್ಮ ಜುಲೈ 5 ಬೊಕ್ಕ ಆಜೆಕ್ ನಮ್ಮ ಆಲ್ ಅಮೆರಿಕಾ ತುಳು ಅಸೋಸಿಯೇಷನ್ ದ ಫಸ್ಟ್ ಟೈಮ್ ಮೀಟಪ್ ನಮ್ಮ ಇದ ಮುಟ್ಟಲ ಪೂರ ಈತ ನಮ್ಮ ಕೆಲಸ ಮಲ್ತಾಡಲ್ಲ ತಬಲ ಕ್ಲಾಸ್ ದ ಕೋಡೆ ಆಯ್ತಾ ರಿಸೈಟಲ್ ಅಂಡ್ ಒಂಜಿ ಲೆವೆಲ್ ದ ನೆಕ್ಸ್ಟ್ ಲೆವೆಲ್ ಎಲ್ಲಂಜಿ ಬೊಕ್ಕ ಸ್ಟಾರ್ಟ್ ಆಪುಂಡು ಯಕ್ಷಗಾನ ಕ್ಲಾಸ್ ಮಲ್ತೊಂದುಲ್ಲ ಐಟ್ಲ ಬಾರಿ ಈತ ವಿನಾಯಕ ಉಲ್ಲೇರ್ ಗೊತ್ತು ಜಿಂಕಾರ್ ಆರ್ ತಬಲಾಡುಲ್ಲೇರು ಯಕ್ಷಗಾನಡುಲ್ಲೇರು ತುಳು ಲಿಪಿಟುಲ್ಲೇರು ಪೂರ ಕಡೆಡ್ಲ ಅಂಚ ನಿಕುಲ್ ಪೂರ ಪ್ರಯೋಜನ ಪಡೆವಲ್ಲೆ ಹಿಡ್ದು ಬೊಕ್ಕ ನೆಕ್ ಅವೇ ಜುಲೈ ಪನೊಂದಿತ್ತೆ ಜುಲೈ 5 ಬೊಕ್ಕ ಆಜೆಕ್ ನಮ್ಮ ರ್ಯಾಲಿ ನಾರ್ತ್ ಕೇರಳಿನಡ್ ಅಮೆರಿಕದ ರ್ಯಾಲಿ ನಾರ್ತ್ ಕೇರಳಿನಡ್ ನಮ್ಮ ಪೂರ ಒಟ್ಟಾಪುನ ಒಂಜಿ ಕೆಲಸ ಒಂದುಂಡು ಐತ ಪುದರ್ ಸಿರಿ ಪರ್ಬ 25 ಪಂಡದು ಐಕ್ ಪೂರ ಜನಲ ನಿಕಲು ಬರೋಡು ನಮ್ಮ ಪೂರ ಅಲ್ಪ ಒಟ್ಟಾವಡು 2 ದಿನ ಒಟ್ಟಿಗೆ ಖುಷಿ ಟುಪ್ಪೋಡು ನಮ್ಮ ಫಸ್ಟ್ ದ ದಿನ ಕನ್ವೆನ್ಷನ್ ಐಟ್ ನಂಗೆ ಕಲ್ಚರಲ್ ಆಕ್ಟಿವಿಟೀಸ್ ಉಂಡು ಐಟ್ಲಾ ಕೊರ್ಲೆ ನಿಕುಲು ಎಂಚಿನ ನಿಕ್ಲೆಗ್ ಭಾಗವಹಿಸಾವಲಿ ನಿಕುಲು ಕಲ್ಚರಲ್ ಆಕ್ಟಿವಿಟಿ ಬೊಕ್ಕಲ ಒಂಜಿ ಮುಖ್ಯವಾಯಿನ ವಿಷಯ ಪಂಡ ನಮ್ಮ ಒಂಜಿ ಐಟ್ ಸಿರಿಮುಡಿ ಅವಾರ್ಡ್ ಒಂಜಿ ಕೊರೊಂದುಲ್ಲ ಸಿರಿಮುಡಿ ಅವಾರ್ಡ್ ಪಂಡ ಒಂಜಿ ಸಾಹಿತ್ಯ ತುಳು ಸಾಹಿತ್ಯ ತುಳು ಐನ ಕನ್ನಡ ಇಂಗ್ಲಿಷ್ ವೈಟ್ಲ ಬರೆದಿಪ್ಪೊಲಿ ತುಳು ಸಾಹಿತ್ಯದ ಪುಸ್ತಕಗ್ ಬೊಕ್ಕ ಒಂಜಿ ತುಳು ಲಿಪಿಟ್ ಬರೆಯಿನ ಪುಸ್ತಕಗ್ 2 ಅವಾರ್ಡ್ ಉಂಡು ಸಿರಿಮುಡಿ ಅವಾರ್ಡ್ ಬಂಡದ್ ಐಕ್ 75,000 ರೂಪಾಯಿ ಕೊರ್ಪ ನಮ್ಮ ಒಂಜೊಂಜಿ ಅವಾರ್ಡ್ ಬೊಕ್ಕ ಒಂದು ಐತ ಪ್ರಶಸ್ತಿ ಪತ್ರ ಪುರ ಕೊರ್ಪ ಎಡ್ಡೆ ಸೆಲೆಕ್ಟೆಡ್ ಪುಸ್ತಕ ಐಕ್ ನಮ್ಮ ಐಕಂದೆ ನಮ್ಮ ಎಡ್ಡೆ ಜನಕ್ಲೇನು ಒಂಜಿ ಟೀಮ್ ಅಂತದ ಅಕುಲು ಆ ಪುಸ್ತಕ ಅವಲ ಏಪ ದುಮ್ಮದ ಪುಸ್ತಕ ಆಪುಜಿ 2021 ಬೊಕ್ಕದ ಪುಸ್ತಕ 4 ವರ್ಷದ ಪುಸ್ತಕ ಮಾತ್ರ ಐನ ನಿಕುಲು ಐಕ್ ನಮ್ಮ ಲಿಂಕ್ ಲ ಕಡಪುಡ್ದ ಐನ ಅಪ್ಲೋಡ್ ಮಲ್ಪಲೆ ಆ ಲಿಂಕ್
ಐಕ್ ಲಿಂಕ್ ಅಪ್ಲೋಡ್ ಮಲ್ಪಲೆ ನಿಕಲ ಪುಸ್ತಕನು ಐಟ್ ಸೆಲೆಕ್ಷನ್ ಆಯಿನ ಪುಸ್ತಕಗು ಅವಾರ್ಡ್ ಎಲ್ಲ ಉಂಡು. ಅಂಚನೆ ನೆತ್ತ ಒಟ್ಟಿಗೆ ಯಾನು ಪಿರವರ ನಿಕ್ಲೆಗ್ ಪೂರ ಜನಕ್ಲ ನಮ್ಮ ಕ್ಲಾಸ್ಗ್ ಎತ್ಕೊನೊಂದು ಬೊಕ್ಕ ಬೆಸ್ಟ್ ವಿಶಸ್ ಪನೊಂದು ಎಡ್ಡೆ ಕಲ್ಪ್ಲೆ ನಿಕುಲ್ ಕಲ್ಪ್ಲೆ ಬೇತಕ್ಲೆಗ್ ಕಲ್ಪಲೆ ಎಂದು ಪನೊಂದು ಎನ್ನ ರೆಡ್ ಪಾತೆರನ್ನು ಮುಗಿಪುವೆ ಸೊಲ್ಮೆಲು. ಜೈ ತುಳು ಅಪ್ಪೆ. ಧನ್ಯವಾದಗಳು ಶ್ರೀವಲ್ಲಿ ಆಂಟಿ ಇರೇನ ಪೊರ್ಲುದ ಮದಿಪುಗು. Now I will open the stage for question answers. I request Srivalli aunty and Bhaskar uncle to answer any question from the audience. ಓಕೆ, ಇಂಕ್ಲು ಮಾತೆಗಳು ಸ್ವಲ್ಪ ಮೇಲೆ ಕೂಡ ಅವರ. ಸೊ ನಿಕ್ಲ ಕ್ವಶನ್ ಸ್ಪೆಸಿಫಿಕ್ ಆದಿತ್ತಿಂದ ಇಂಕ್ಲಂಗೆ ಆನ್ಸರ್ ಮಲ್ಪನೆಕ್. ಫಸ್ಟ್ಗೆ ಲೆಟ್ಸ್ ಸಿ ನಮ್ಮನ್ನ ಚಾರ್ಟೆಡ್ ಎಂಚಿನ ಉಂಡು ತೂಕ ಅದೇ ಸುಮಾರು ಉಂಡು ಚಾಟ್ ಆಕ್ಚುಲಿ. ಓಕೆ, ಯಾ. ಸೊ ಲೆಟ್ ಮೀ ಸ್ಟಾರ್ಟ್ ಫ್ರಮ್ ದ ಸ್ಟಾರ್ಟ್. ಓಕೆ, ಅಂದು ಒಂಜಿ ಏನ ಒಂಜಿತ್ತಿನ ಪೂರ ಸೆಷನ್ ರೆಕಾರ್ಡ್ ಮಂತದ್ದು ಯೂಟ್ಯೂಬ್ಡ್ ಪಾಡ್ದಿತ್ತಂಡ ಅಂದ ಅವು ಪೂರ ಪಾಡ್ಬಂದು ಯೂಟ್ಯೂಬ್ಡ್ ಪಾಡ್ಬೇಕು ಪೂರ. ಬಟ್ ಎಂಕ್ಲು ಮಾತಾಡಲು ಒಂಜಿ ಭಿನ್ನಪ ಮಲ್ಪಂದ ಆದ ಪಂಡ ಒಂಜಿ ರಿಕ್ವೆಸ್ಟ್ ಪಂಡ ನಿಕುಲು ಕ್ಲಾಸನ್ನು ಮಿಸ್ ಮಲ್ಪೊಡ್ತಿ ಅಂಚಿನ ಅರ್ಜೆಂಟ್ ಇತ್ತಿನ ಮಾತ್ರ ಮಲ್ಪದ. ಯಾಕಂಡ ಲರ್ನಿಂಗ್ ಇನ್ ಕ್ಲಾಸ್ ಈಸ್ ಟೋಟಲಿ ಡಿಫ್ರೆಂಟ್. ಯಾಕಂಡ ನಮ್ಮ ಗೂಗಲ್ಡ್ ಏತ್ ನಾಡ್ದು ಮಲ್ತಂಡಲ್ಲ ನಮ್ಮನ್ನ ಗುರುಮುಖೇನ ಬತ್ತಂಡ ಅವು ವಿದ್ಯೆಗೆ ಐಕ್ ಸಮ್ ಕೈಂಡ್ ಆಫ್ ಕಾನ್ಫಿಡೆನ್ಸ್ ಏತ್ ಇತ್ತಂಡಲ್ಲ ಅಂಚೆ ಬೊಕ್ಕ ಅವು ಕಲ್ಪನಾ ಉಂಡತೆ ಕಲ್ಪನಾ ಪ್ರಾಸೆಸ್ ಅವು ಡಿಫ್ರೆಂಟ್. ದೈ ಅವು ಕುಡೋರಿ ಬರೇನು ತೂದು ಕಲ್ಪೊಲಿ, ಕುಡೋರಿ ಪನ್ಯ ತೂದು ಕಲ್ಪೊಲಿ, ಇದು ಅಂಚ ಅವು ಮನಸ್ಸು ಒರಿಯುಂಡವು ಅಂಚ ಕಲ್ತನ ಅವು ದಟ್ಸ್ ಎ ಎಕ್ಸ್ಪೀರಿಯನ್ಸ್ ಅವು. ಸೊ ಮಾತಾಡಲು ಬಲ್ಲೆ ಬಟ್ ಎಂಕುಲು ಇಂಚಿನಿ ಒಂದು ಕ್ಲಾಸ್ ಪೂರ ರೆಕಾರ್ಡ್ ಆದಿಕೊಂಡು ಅವು ಪೂರ ನಿಕ್ಲು ಶೇರ್ ಮಲ್ಪಂದ ವಾಟ್ಸಪ್ ಗ್ರೂಪ್ ಶೇರ್ ಮಲ್ಪ. ಓಕೆ, ಬೊಕ್ಕೊಂಜಿ ಓಕೆ script write Vedas and all. Okay, there's a comment I think. Script sister script. Okay, yeah, mernoji Yashashwini karke raarna comment ittinde about that. Okay, yeah, welcome. A question at ಐ ಕ್ಯಾನ್ ಆನ್ಸರ್ ಮನ್ಪೊಲಿ ಭಾಸ್ಕರಣ್ಣ. oh ಒಂದು ನಮ್ಮ ಸಿಸ್ಟರ್ ಅವು ಕರೆಕ್ಟ್ ದಾಯ ಪಂಡ ನಮ್ಮ ತುಳುಕು ಸುರೂಟು ಲಿಪಿ ಇತ್ತಂಡು ಆಂಡ ರಾಜಾಶ್ರಯ ಇಜ್ಜಂದೆ ನಮ್ಮ ಈ ಪುರೋಹಿತರ್ ನಕಲು ಕೇರಳಗ್ ಪೋಯರ್ಗೆ ಕೇರಳಡು ಪೋದು ಅಲ್ಪ ಅಲ್ಪ ಅಲ್ಪದ ಬಟ್ರ್ ನಕಲ್ ಪೂರ ಎಂಚಿನ ಮಂತೇರ್ ಬಂಡ ಅಲ್ಪದ ಬಟ್ರ್ ನಕ್ಲೆ ಅಕ್ಲೆ ಆ ತಾಳೆ ಅಂದೇನು ಮಕ್ಕಳನ್ನ ಓದು ನೇನು ಪೂರ ಅಕ್ಲ ಮಲ್ಪರೆ ಸುದ್ ಮಂತದ ಅಕ್ಲೊಂಜಿ ಹೊಸತ್ ಒಂದು ಕ್ರಿಯೇಟ್ ಮಲ್ತೇರು ಲಿಪಿನ್ ಅವು ಮಲಯಾಳಂ ಲಿಪಿ ಆಂಡ್ ಅಂಚಾದವು ಸಿಸ್ಟರ್ ಲಿಪಿ ನಮ್ಮ ನಮ್ಮ ಅಕ್ಕ ಅವು ಮೆಗ್ದಿ ಆತೆ okay ಅಂಚ ಸಿಸ್ಟರ್ಸ್ ಆಯ್ ನಿನ್. okay thank you ಬೊಕ್ಕ ಥ್ಯಾಂಕ್ಸ್ ಯಶಸ್ವಿನಿ ಕರ್ಕೆರ ಇರ್ನ ಕಮೆಂಟ್ಗೆ ಅಂದ್ ಮಾತ್ರೆಗ್ಲ ಒಂಜಿ ಕೆಲದಕ್ಲ ತಿಳಿದಿತ್ತು ನಂಜ ವಿಷಯ ಮಾತ್ರೆ ತಿಳಿದಿತ್ತು ಡ್ಯಾಂಡ್. ಓಕೆ, is it necessary to know Kannada writing reading compulsory for this? No. Merna Preeti Sudarshan Olerarna, is it necessary to know Kannada writing reading compulsory for this session? No. So it is better if you know any Indic language. Indic language puna namana India da Sanskrit based regional itla where namana ಐವ ಅಕ್ಷರಗಳು ಉಲ್ಲತೆ ಸ್ವರ ಬೊಕ್ಕ ವ್ಯಂಜನ ಸ್ವರಲು 14 ಸ್ವರ ಬೊಕ್ಕ 36 ಒಂದು ಉಲ್ಲತೆ ವ್ಯಂಜನಲು ಉಲ್ಲತೆ. ಸೊ ದ್ಯಾಟ್ ಆತ್ ಅಂಚ ಇತ್ತಿನ ಓವೇ ಲ್ಯಾಂಗ್ವೇಜ್ ಇತ್ತಿಂದ ಇಟ್ಸ್ ವೆರಿ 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 ಈಸಿ. ಬೊಕ್ಕ ತಕ್ಲಿಗೆ ಇಟ್ಸ್ ಗೊತ್ತಿಜಿಡ ಅವು ಓಲ ಇತ್ತು ಕನ್ನಡ ತುಳು ಮರಾಠಿ ಮಲಯಾಳಂ ತೆಲುಗು ತಮಿಳು ಅಂತ ಕಡಿಮೆ ಉಂಟು. ಬೊಕ್ಕ ಹಿಂದಿ ಮರಾಠಿ ಬೆಂಗಾಲಿ ಎಂಚಿನ ಲ್ಯಾಂಗ್ವೇಜ್ ಇತ್ತುಂಡಲ್ಲ. ಸೊ ಆ ಅಕ್ಷರದ ಪಗತ್ತಿಗೆ ನಮ್ಮ ತುಳು ಅಕ್ಷರ ಪಾಂಡ. ಸೊ ದಾಪಂಡ ಐತ ಗ್ರಾಮರ್ ಬೊಕ್ಕ ಶಬ್ದ ರಚನೆ ಬೊಕ್ಕ ಅಕ್ಷರ ರಚನೆ ಸಾಧಾರಣ ಮಾತೆಲ್ಲ ಒಂಜೆಲ್ಲ ಕೇಳ್ಕೊಂಡು. ಬಟ್ ಆ ಕನ್ನಡ ಬರೆಪನ ಆತ ಪಗತ್ತಿಗೆ ನಮ್ಮ ತುಳು ತಲೆ ಬಿತ್ತ ಆ ಬರೆಪ ಅಂಚ. ಸೊ no need to know any other language compulsorily, but if you know it, it's an added advantage. Okay.
ಓಕೆ ಆ, ಒಂಜಿ ಕ್ವೆಶ್ಚನ್ ಹಾ. ಯಶಸ್ವಿನಿನ ಯುಕೆಡ್ ಪ್ರೆಸೆನ್ಸ್ ಉಂಡ ಅಂದ್ ಯುಕೆಡ್ ರಾಜೇಶ್ ಶೆಟ್ಟರ್ ಅಂದುಲ್ಲೇರ್ ರಾಜೇಶ್ ರೈ ಆರ್ ಇತ್ತ ಯುಕೆದ ತುಳುಕೂಟದ ಪ್ರೆಸಿಡೆಂಟ್ ಯಾ ಅದ್ ಪಂಡ ಎಂಕ್ಲ UK. ಆಟದ ಸಂಬಂಧ ಅವು ಆಟದ ಬಟ್ ನೌ ವಿ ಆರ್ ಆಲ್ ಲಿಂಕ್ಡ್ ಇನ್ ದ ಗ್ಲೋಬಲ್ Yeah. ಅಲಯನ್ಸ್ ನೆಟ್ ನಮ್ಮ ವಿ ಆರ್ ಆಲ್ ಲಿಂಕ್ಡ್ ಎಸ್ ಯಾ ಓಕೆ ಯಾನ್ ಒಂಜೆಡ್ದು ಒಂಜಿ ಪೂರ ತೂವೊಂದುಲ್ಲ ಅಂಚ ಓಕೆ ಓಕೆ ಎಂಕ್ಲು ಒಂದು ಏಪ್ರಿಲ್ 13 ತುಳುನಾಡು ಕಾಂಕ್ಲೇವ್ ಪಂಡದ ಮಲ್ಲ ಲೇಸ್ ಮಲ್ತೊಂದು ಉಲ್ಲ ಕೊಟ್ಟಪಾಡಿ ಓಕೆ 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 ಒಂದು ಮೇರ್ನ ಸುಕೇಶ್ ಗೌಡ ಮೇರ್ನಾಗೆ ಓಕೆ ಥ್ಯಾಂಕ್ಸ್ ಎಂಕ್ಲು ಒಂದು ಏಪ್ರಿಲ್ 13 ತುಳುನಾಡು ಕನ್ಕ್ಲೇವ್ ಪಂಡದು ಮಲ್ಲ ಲೇಸ್ ಮಲ್ತೊಂದುಲ್ಲ ಕಟ್ಟಪಾಡಿ ಓಕೆ ಆಲ್ ದ ಬೆಸ್ಟ್ ಸುಕೇಶ್ ಅಣ್ಣ ಒಂಜಿ ಪಾಡ್ದೇರಿ ಒಕ್ಕ ಅಂಚಾದ ಐಕ್ ಮಾತಾಡಲಿ ಬಲ್ಲೆ ಪಂತೇಳಿ ಲಿಂಕ್ ಕೊಡ್ತೀರ ಅದೇ ಓಕೆ ಥ್ಯಾಂಕ್ ಯು ಇಂಕ್ಲೈನ್ ಶೇರ್ ಮಲ್ಪ ಓಕೆ ಬೊಕ್ಕ ಓಕೆ ಯಾ ಪಂಡನ ಒಂಜಿ ಕನ್ನಡ ಗೊತ್ತುಬೋಡ ಅಂತ ಬಂದ್ಬಂಡು ನೋ ದಟ್ ಇಸ್ ನಾಟ್ ದ ಕ್ವಶನ್ ಓಕೆ ಆಲ್ರೆಡಿ ಆನ್ಸರ್ ದ್ಯಾಟ್ ಪೂಜಾಕ್ಕ ಬರೀತೀರ Oh yeah, is there any literature available which is written in Tulu? Yes, there literature written in Tulu. Avu onji thank tuja paite Tulu lipi gonchil panadu. Avu undu anchene betala undu mule and personal copy lulla kelavu. Avu nalla enkla upload aatu actually raddu muuji enkla Tulu lipita pustakalu enkla Rani Abbakka Genada Chavadi aitulla. ಬೊಕ್ಕ ಲಿಪಿಟ್ ಪ್ರಿಂಟ್ ಆತನ ಆತೇಪ್ಪುನು ಬಟ್ ತಾಳೆಗರಿತ ಐತೆ ಮೇರ್ ಪಂಡೆ ಇರತ್ತೆ GVS ಪಂಡೆ ಆಯ್ತು ಅಂಚೆ ತಾಳೆಗರಿತ ಅಂಚಿನ ಮಸ್ತುಲ್ಲ ಸಾಧಾರಣ ಉಡುಪಿ ಅಷ್ಟಮಟ್ಟ ಸಾಧಾರಣ 2,000 ಮುಟ ಅಂಚಿನ ತಾಳೆಗರಿತ ಇಂಚಿನ ಮಸ್ತಿರೆಲ್ಲು ಗ್ರಂಥುಲು ಪುಸ್ತಕಲು ತುಳು ಬಿಟ್ಟು ಬರೈತ್ನಾಗ ಅವು ಜನರಲ್ ಮಕ್ಳಿಗೆ ಆತ ಆಕ್ಸೆಸ್ ಇಜ್ಜಿ ಬಟ್ ಎಂಕ್ಲು ಕಾನಾದದ ಒಟ್ಟು ಪುಸ್ತಕ ಎಂಕ್ಲ ಆಟ ಹೆರಿಟೇಜ್ ಗ್ರೂಪ್ ಅನ್ನೋದು ಒಂಜಿ ಉಂಡು ಐಟ್ ಎಂಕ್ಲ ಆಟದ ತಾಳೆಗರಿ ಡಿಕೋಡ್ ಮಲ್ತು ಓದುದು ಅವೇನು ಹೊಸ ಲಿಪಿಕ್ ಮಲ್ಪವನ ಅಂಚಿನ ಇಂಚಿನ ಒಂಜಿ ಮೂಜಿ ತಾಳೆಗರಿತ ಗ್ರಂಥಗಳೇನು ಐನು ಓದುದು ಐನು ತೆರೆಯೊಂದು ಮಾಡರ್ನ್ ತುಳು ಲಿಪಿ ಕನ್ವರ್ಟ್ ಮಲ್ದನ ಉಂಡು ಕಾನಾದದ ಒಟ್ಟುಗು ಗುರುಪ್ರಸಾದ್ ಅನ್ನುಲ್ಲೇರು ಗುತ್ತಿಜಿ ಮೂಲ ಬಟ್ ಸತೀಶ್ ಅನ್ನುಲ್ಲೇರು ಶ್ರೀವಳ್ಳಿ ಬೊಕ್ಕ ಜಾನಕಿ ಅಕ್ಕ ಯಾನು ಎಂಕ್ಲು ಮಾತಾಯ್ತು ಒಟ್ಟು ಸೇರಿ ಮಲ್ತಿತ್ತವು ಅವು ಉಂಡು ಸೊ ಅಂಚಿನ ಮೇರು ನಮ್ಮ GVS ಉಳ್ಳ ಪಂಡೆರಿತ್ತೆ ಆಯ್ತು ಚಿನ್ನ ಬೇಲೆ ಆವುಡು ಪಂಡದು ಎಂಕ್ಲು ಒಂಜಿ 3 ವರ್ಷ ದುಂಬೆ ಆಯ್ನು ಶುರು ಮಲ್ತಿತ್ತ 2 3 ವರ್ಷ ಅವನು ಬರ್ತಾನೆ ಅಂಚ ಸೊ ಅಂಚ ಅವು ಮಸ್ತ್ ಉಂಡು ಅವು ದಟ್ಸ್ ಬಿಗ್ ಎಫರ್ಟ್ ಮಲ್ಪನ ಅಂಚ ನೆಕ್ಕೆ ಅವು ಪಂಡೆ ಇರ್ತಿತ್ತೆ ಶ್ರೀವಳ್ಳಿ ಪಂಡ್ಲಕ್ಕೆ ಎಂಕ್ಲು ಈ ತುಳು ಲಿಪಿಕ್ ಎನ್ಕರೇಜ್ ಮಲ್ಪಡು ಪಂಡದು ತುಳು ಲಿಪಿಟ್ ಬರವರ ಎನ್ಕರೇಜ್ ಮಲ್ಪಡು ಪಂಡದು ಸಿರಿಮುಡಿ ಅವಾರ್ಡ್ ಪನ್ಪನೈನು ಎಂಕ್ಲು 4 ವರ್ಷ ಬರ ಕೊರೊಂದುಲ್ಲ ಐಕೊಂಜಿ ಗೌರವಧನ 75,000 ಕೊರೊಂದುಲ್ಲ ನಿಕ್ಲು ಏರ್ಲ ನನ ಬರೆಯ ಶುರು ಮಲ್ತದು ಎಂಕ್ಲನ ಜುಲೈದ ಏಪ್ರಿಲ್ದಲ್ಲ ಕಡಪಡಿರಲ್ಲ ದಟ್ ಇಸ್ ಆಲ್ಸೋ ಎಲಿಜಿಬಲ್ ಫಾರ್ ನಿಕ್ಲನ ಆ ಒಂಜಿ ಎಫರ್ಟ್ಗು ಅಂಚನೆ ಇಂಚ ಒಂದೊಂದು ಇನಿಷಿಯೇಟಿವ್ ಆಯ್ತು ಇಂಚನೆ ಸಪೋರ್ಟ್ ಮಲ್ಪರ ತುಳು ಲಿಪಿ ಬರೆಯವರ ಸಪೋರ್ಟ್ ಮಲ್ಪರ ಓಕೆ ಓಕೆ ಐಟೊಕ್ಕ ಪೂಜಾಕ್ಕ ಏನು ಕಡಪಡ್ದಿದ್ದಾರೆ ಓಕೆ thank you. Are we working towards including our language in linguistic database like or ethnologue? Okay, so undu merna Yashaswini Karkera, I think this is a little more technical. Linguistic database, when you say panda lipik panpune, most likely rittada pathirle Yashaswini. So are you talking about the Unicode? So that effort is going on. So there is already one set of Tulu Lipi Unicode available, approved by Unicode consortium, and that has some limitations. So it needs some changes. Okay. In Yashwin Karkera. Irna irittada paathiru limdu that question banadu exactly inkula. No, I was just asking whether we are making efforts to, because if you put it into the global databases, then
You can translate any other language into Tulu Lipi. Yeah. So that is that Unicode, right? So yeah, that effort is going on, and I think there is already a Unicode approved by Unicode Consortium, Okay. but that is not supporting all the modern Tulu, all the things. Some limitation. Ite Tulu barpundate. ಒಂಚೂರು ಬರ್ಪುಂಡು. Okay, that's good. Okay. ಯಾಕಂದ್ರೆ ಕೆಲವು ಮಾತ್ರ ಉಂಡತೆ ನಮ್ಮನ್ನು ತುಳುತ್ತಾ ಐತೆ ಬರ್ಪೆ ಪೋಪೆ ಬೊಕ್ಕ ಅಂಚೆ ಮಾತ್ರ ಉಂಡತೆ ಅವು ವಾಸ್ ಲ್ಯಾಂಗ್ವೇಜ್ ಲಿ ಇಜ್ಜಂಚ ಕನ್ನಡ ಬನ್ನು ಬರ್ಪೆ ಆಪುನು ಬರ್ಪೆ ಆಪುಜಿ ಅಂಚೆ ಉಂಡತೆ. ಸೊ ದೋಸ್ ಕೈಂಡ್ ಆಫ್ ಥಿಂಗ್ಸ್ ಆರ್ ನಾಟ್ ಸಪೋರ್ಟೆಡ್ ಇನ್ ಕರೆಂಟ್ ಯೂನಿಕೋಡ್. So there is one more there's some effort is going on to add that or have one more Unicode, those kind of things. Okay. Yeah. Okay, thank you. But do you have presence in UK? Yeah, you mentioned that. Okay, India ATA is only North American continent uddesham maltina, but sure Gurkarlu surely rai onji global alliance onji start maldedu, so that it's just for the It's already linked, so everyone is there in that group. Yeah, but all world Tulu are there. Yes. Yeah, bete Tulu Kootalena president naklu Gurkar nak mata ulle right. So that's just another initiative. Okay. Yes. Okay. So Materla North Carolina Bale Rally. Okay, sure. Bharat Kumar, thank you. Materla aw pandirate Shivali pandirate enkla suruta ಸಿರಿ ಪರ್ಬ ಪಣದು ಆಟ ಸಿರಿ ಪರ್ಬ ಪಣದು ಎಂಕ್ಲ 4 ವರ್ಷ ಅಂಡ್ ಆಟ ಶುರು ಆದು ಅಂದು 5ನೇ ವರ್ಷಗೂ ಆಯ್ತು ಒಂಜಿ ಇನ್ ಪರ್ಸನ್ ಮೀಟಿಂಗ್ ಮಲ್ತೊಂದಿಲ್ಲ ನಿಕ್ಲು ಕನ್ನಡದ ಮತ ಅಕ್ಕ ಮತ ಕೇಂದಿ ಪರ ಅವು ಅಂಚನೆ ಅವೇ ರೀತಿ ಎಂಕ್ಲು ಆಟದ ಒಂಜಿ ಆಟ ಸಿರಿ ಪರ್ಬ ಅಂತ ಮಲ್ತೊಂದಿಲ್ಲ ಅವು ಜುಲೈ 4th ವೀಕ್ಡ್ ಅವನುಂಡು 2 ದಿನದ ಲೇಸ್ ಅವು ಪ್ರೋಗ್ರಾಮ್ ಐಕ್ ನಿಕ್ಲು ಮಾತಿರ್ಲ ಬಲ್ಲೆ ಎಂಕ್ಲ ವೆಬ್ಸೈಟ್ ಐತೆ ಡೀಟೇಲ್ಸ್ ಉಂಡು ಎಂಕ್ಲ ಐದು ಶೇರ್ ಮಲ್ಪ ನಿಕ್ಲು ಮಾತಾಡ ಗ್ರೂಪ್ ಅಗೈನ್. Able to attend the next lesson. Can I still continue? Yeah. In Verna Shruta, here na question undu. Unfortunately, I won't be able to attend the next lesson. Can I still continue after that? Yes. So one thing is, you even if you miss, we have the recording. Include record malta ippa. But nikil genchina question ittenda. ವಾಟ್ಸಪ್ ಗ್ರೂಪ್ ಪಾಡ್ಲೆ ಅವ್ರು ನಿಕ್ಲೆಗೆ ಎಂಚನ ಕೇನೋಡಿಂದ ಇತ್ತು ಎಂಕ್ಲೆಗೆ ಒಂದು ಪರ್ಸನಲ್ ಮೆಸೇಜ್ ಮಲ್ಪಲೆ ಶಿವಳ್ಳಿ ಇಂದ ಎಂಕ್ಲ ಟೀಮಿಗೂ ಎಂಕ್ಲ 5 ಜನದ ಟೀಮ್ ಉಂಡವಳು ಎಂಕ್ಲು ಏರ್ಲ ಅವು ಎಂಕ್ಲ ವಾಟ್ಸಪ್ ರಿಪ್ಲೈ ಮಲ್ಪಲೆ ಪಕ್ಕ ಈಜಿನ ಪರ್ಸನಲ್ ಅದು ಮೆಸೇಜ್ ಮಲ್ತಂದ್ರೆ ತೊಂದರೆ ಈಜಿನ ಇಮೇಲ್ ಮಲ್ಪಲೆ ಎಂಕ್ಲ ಕಾಂಟ್ಯಾಕ್ಟ್ ಆಕ್ಟಿವಿಟೀಸ್ atana.org ಆಯ್ತು ಎಂಕ್ಲು ಒಂದು ಸಪರೇಟ್ ಕ್ಲಾಸ್ಗೆ ತಂದ್ವ ದಾಯಪಂಡ ಎಂಕ್ಲ ಉದ್ದೇಶ ಪಂಡ ನಿಕ್ಲು ಕಲ್ಪುಡು ಪಂಡದು ದಾಯಪಂಡ ಒಂಜಿ ಎಂಕ್ಲ ಸುಲ್ಕೆ ಎಂಕ್ಲ ಗುರುಕಾಲ ಪಂದಿತ್ತೇರೆ ಎಂಕ್ಲು ಡಿಸೈಡ್ ಮಲ್ತಿತ್ತ ಒರಿವತ್ತಿನಲ್ಲಿ ಎಂಕ್ಲು ಕಲ್ಪವ ಪಂಡ. ಸೊ ದಟ್ ಇಸ್ ಎಂಕ್ಲು 5 ಜನ ಸೇರಿದು ಒರಿವತ್ತಿನಲ್ಲಿ ಕಲ್ಪವ ಪಂಡ. ದಟ್ಸ್ ದ ಕಮಿಟ್ಮೆಂಟ್ ಎಂಕ್ಲು ಮಲ್ತನ ದಾಯಪಂಡ ನಮ್ಮನ್ನು ಅಪ್ಪೆ ಭಾಷೆ ಒರಿಯೋಡು ಅವೇನು ಮಾತಿಗೆ ತೆರಿಯೋಡು ಪಂಪನ. ಓಕೆ, ಯಾ ಶೂರ್. ಓಕೆ, ಒಂಜಿ ಕ್ಲಾಸ್ 8th ಪೊರ್ತು ಇಪ್ಪುಂಡು ಅಂದಾಜು. ಓಕೆ, ಎಂಕ್ಲ ಒಂಚೂರು ಎಂಕ್ಲೈತೆ ನಡು ಒಂಚೂರು ತರ್ತದೆ ಎಂಕ್ಲ 1 ಗಂಟೆ ಆವಡಿತ್ತಿನೊಂದು ಒಂಚೂರು ತಡ ಅಂಡ 12:05 ಮುಗಿಯೋಡಿತ್ತಿನ 10 ನಿಮಿಷ ಅಂಡ ಎಂಕ್ಲ ಆಲ್ಮೋಸ್ಟ್ ಮುಗಿಯೋದು ಬರ್ತೈತೆ ಕ್ವಶನ್ ಆನ್ಸರ್. ಎಂಕ್ಲ ಕ್ಲಾಸ್ ರೆಗ್ಯುಲರ್ ಕ್ಲಾಸ್ 1 ಗಂಟೆ ಇದೆ ಕ್ಲಾಸ್. ಎಂಕ್ಲು ಟ್ರೈ ಟು ಕಂಪ್ಲೀಟ್ ವಿದಿನ್ 1 ಗಂಟೆಗೆ ಎಂಕ್ಲ ಸಿಲೆಬಸ್ ಎಂಕ್ಲು ದುಂಬು ಮತ್ತು ಮಲ್ತಿನ ಅನುಭವದ ಮೆತ್ತು ಪ್ರತಿ ಕ್ಲಾಸ್ 1 ಗಂಟೆ ಜಾಸ್ತಿ ಇತ್ತಿಂದ ನಮ್ಮನ್ನು ಕಾನ್ಸಂಟ್ರೇಷನ್ ಜಾಸ್ತಿ ಹೋಗುಂಡು. ಬಟ್ ಎಂಕ್ಲು ಐವೇನು ಮೋರ್ ಎಂಟರ್ಟೈನಿಂಗ್ ಮೋರ್ ಇಂಟರಾಕ್ಟಿವ್ ಮಲ್ಪೊಡುದಿಲ್ಲ ಮಲ್ಪುವ ಅಂಚಾದು ಇಟ್ಸ್ 1 ಗಂಟೆ ಇಟ್ಸ್ ಸಾಧಾರಣ ಅರ್ಧ ಗಂಟೆ ಮತ್ತು ಎಂಕ್ಲು ಕಲ್ಪವನ್ನ ಇಟ್ಕೊಂಡು ಬೊಕ್ಕ ಅರ್ಧ ಗಂಟೆ ಇಂಟರಾಕ್ಷನ್ ಪಂಡ ಎಂಚಿನ ಕಲ್ಪಾಯ ಅವು ದಾಯಪಂಡ ಈ ಬ್ಯುಸಿ ಲೈಫ್ಡು ಬೇತೆ ಸಪರೇಟ್ ಪ್ರಾಕ್ಟೀಸ್ ಮಲ್ಪರ ಜಾಸ್ತಿ ಟೈಮ್ ತಿಕ್ಕುಜಿ ಯಾಕೆ ನಿಕ್ಲು 1 ಗಂಟೆ ನಿಕ್ಲು ರಿಸರ್ವ್ ಮಲ್ತಾಡ ನನ್ನ ಅಪ್ಪೆ ಭಾಷೆಗೆ ಅವು ಆ 1 ಗಂಟೆ ಡೇ ನಿಕ್ಲು ಕಲ್ತದು ಅವಿಂತ ಪ್ರಾಕ್ಟೀಸ್ಲ ಮಲ್ತದು ಅವು ನಿಕ್ಲೆಗ್ ತೆರಿಲೆಕ್ ಆಪನ ಉದ್ದೇಶ ಎಂಕ್ಲ ಅಂಚ ಒಂಜಿ ಅರ್ಧ ಗಂಟೆ ಕಲ್ತದು ಅರ್ಧ ಗಂಟೆ ಐಟೆ ಪ್ರಾಕ್ಟೀಸ್ ಬೊಕ್ಕ ಇಂಟರಾಕ್ಷನ್ ಮಾಡ್ತಾನೆ ಕ್ವಶನ್ಸ್ ಅಂಚ ಇಂಚ ಮತ್ತು ಆಯ್ತ ಬಗ್ಗೆ ಇಂಚಿನ ತೆರಿಯನ್ನ ವಿಷಯದಲ್ಲಿ ಮಾತ್ರ. ಓಕೆ 1 ಗಂಟೆದ. ಓಕೆ, ಒಂಜಿ ಕ್ಲಾಸ್ ಎತ್ಕೊಳ್ತಾನೆ ಅವು ಮೇರ್ನ ಪ್ರೀತಿ ಯಾರ ಕ್ವಶನ್
Ashok Uduperna. Restrict duration, that is 1 or 2 hours as per you. Yeah, I can't comment. Okay, that's fine. Okay, because after 11 p.m. in India on Sunday, next day, yeah. We know that we try to accommodate more people when you question it, and because after 11 p.m. in India on Sunday, next day we have to go to office. Yeah, so we really appreciate Nikolna sign up altnaklna ಈ time 1 hour ದಾಯಪಂಡ ಪ್ರಪಂಚದ ಬೇತೆ ಬೇತೆ ಕರಟುಲ್ಲರು ನಿಕ್ಲು ಬೇಲೆ ಬಿಡಿದ್ದಿ ಜೋಕ್ಲು ವೇತ ಸಮಾಜದ ಕೆಲಸಗಳು ಮತ್ತು ಲೈತೊಟ್ಟು ಈ ಅಪ್ಪೆ ಭಾಷೆನ ಕಲ್ಪೋಡು ನಮ್ಮನ್ನ ಲಿಪಿ ಕಲ್ಪೋಡು ಅನ್ಕೊಂಡು ನನ್ನ ಉದ್ದೇಶ ಬರ್ತನಿಕ್ಲಿಗೆ ವಿ ವಾಂಟ್ ಟು ಟ್ರೈ ಟು ಹೆಲ್ಪ್ ಆಸ್ ಮಚ್ ಆಸ್ ಬಿಕಾಸ್ ವಿ ವಾಂಟ್ ಟು ಸ್ಪ್ರೆಡ್ ದಟ್ ಮೆಸೇಜ್ ಮಾತಾಡಿಕ್ಲ ಅಂಚ ಸೊ ಮಾತಾಡಲ ಕವರ್ ಆಪ್ಲಗೆ ಇಂಕ್ಲು ಆಸ್ಟ್ರೇಲಿಯಾದ US Canada ಮುಟ ಮಾತಾಡಲ ಕಲ್ಪಲಕ್ಕೆ ಒಂಜಿ ಈ ಟೈಮ್ ಸೆಟ್ ಮಲ್ದ and still Australia dakle gaunji 3 a.m. apanavulu, so we are just trying to see how can we manage that pande you in yakle separate class malpunalla onji proposal maltondulla da pande 3 gante pulle anadu akle kalpagiteda akna avin sign up maldedu 3 gante pulle anadu pulle keldu, so that really appreciative. So we want to help them and we want to like encourage them to learn that. That is really appreciative. Okay, what's the duration of, yeah, father, okay, Sanjeev Subramaniam. Wow, okay, there's a comment from Sanjeev Subramaniam. He's saying about his roots and childhood. Yeah. So it's a great. It doesn't matter. Yeah. ಒಂಜಿ ಚೂರು ತುಳು ಬತ್ತುಂಡಲ್ಲ ಯಾವುದು. Yeah. Yeah. So he Sanjeev Subramanian, he wants to learn, but his roots he kind of lost because of migration, different places. Hope my queries will be answered as we progress with our session. Yeah, sure, join. Don't worry. We will help you. Yes, okay. Hemalata, same for me. I understand that Tulu spoken in Udupi and Bangalore are bit. Okay, yeah. See, there is a question from Hemalata Ramesh. I think some of or most of you know, right? The people in Udupi or people in Mangalore, or if you go to Puttur or Karkala, Mudbidri, so the words are a little different because this is because nama paterna namanunji ite kannada maatakadetla salarna onjeleka undu, unlike variation undu ite kannada niklu every 20 km ponda kannadada ಭಾಷೆ ಒಂದು ಚೇಂಜ್ ಆಗೋಂಗೆ ಎನಿವೇರ್ ಇನ್ ಕರ್ನಾಟಕ ಅಂಚೆ ತುಳುತ್ತಲ್ಲ ಇಟ್ಸ್ ಸೇಮ್ ದಾಯಪಂಡ ಅಲ್ತ ಲೋಕಲ್ಗೆ ಒಂದು ವೇರಿಯೇಷನ್ ಆದಿಪ್ಪುಂಡು ಎಂಚನೆ ಕೆಲದಕ್ಕಲು ವರ್ಡ್ದ ಬೇತೆ ಬೇತೆ ಫಾರ್ಮ್ ಇಪ್ಪುಂಡು ದಾಯಪಂಡ ನಮ್ಮನ್ನ ರಿಟರ್ನ್ ಒಂಜಿ ಸ್ಕ್ರಿಪ್ಟ್ ಇಜ್ಜತೆ ಅಂಚ ಅದು ಪಾತೆರ್ನ ಒರಿಯಂಚ ಪಂಡೇರು ಕೆಲಸ ರೀತಿ ಏನು ಅಜ್ಜಿ ಪಾತೆರ್ನಿಗೊಂತೆ ಆಕ್ಸಿಡೆಂಟ್ ಚೇಂಜ್ ಆಂಡ ಜೋಕ್ಲು ಪುಲ್ಯರ್ಲು ಅವೇ ನಮ್ಮನ್ನು ಪಾತೆರ್ ಬೇರೆ ಅಂಚ ಒಂಜಿ ಕಡೆ ಪಾತೆರ್ನೇನು ಕೇಂದು ಬೊಕ್ಕೊಂಜಿ ಕಡೆ ಪೋನಾಗ ಒಂಚೂರು ಚೇಂಜ್ ಆದ ಅಲ್ತ ಜನಕ್ಕಂತ ಬೇತೆ ಪಾತೆರ್ ಅವಂಡ ಒಂಜಿ ಲಿಪಿಟ್ ಕಲ್ತನಂಡ ಐತೆ ನಮ್ಮನ ಸೌತ್ ಕೆನಡಾದ ಉಡುಪಿ ಮಂಗಳೂರದ ಕನ್ನಡ ಬಂದು ಪ್ಯೂರ್ ಕನ್ನಡ ಪನ್ಪೇರು ದಾಯ ಪಂಡ ನಮ್ಮ ಅವು ಅಕ್ಷರ ಬರೆದು ಕಲ್ಪನು ಅಕ್ಷರನೇ ಓದುದು ಪನ್ಪನು ಬೇತೆ ಕಡೆಗೆ ಪೋಂಡ ಅವು ಅಂತೆ ಸ್ಲ್ಯಾಂಗ್ ಆದಿಪ್ಪುಂಡು ಒಂದು ಆದಿಪ್ಪುಂಡು ಸ್ಲ್ಯಾಂಗ್ ಆದಿಪ್ಪುಂಡು ಅವು ಚೇಂಜ್ ಆದಿಪ್ಪುಂಡು ಅಂಚ ಅಜ್ಜಿಗೆ ಕೂಲಿಜ್ಜಿನ ಬೇತೆನೆಗೇನುಂಡದು ಅಂಚ ಸೊ ಅವು ಅಂತ ವೇರಿಯೇಷನ್ ಆದಿಪ್ಪುನು ಅಂಚ ಅದು ವೇರಿಯೇಷನ್ ಆದಿಪ್ಪರೆ ಅವು ಒಬ್ಬ ಕೆಲವು ವರ್ಡ್ಲ ಚೇಂಜ್ ಆದಿಪ್ಪುನು ಅಂಚ ದಟ್ ಈಸ್ ಓಕೆ ದರ್ ಐ ಥಿಂಕ್ ಆಸ್ ಪರ್ ಸಮ್ ರಿಸರ್ಚ್ ದರ್ ಆರ್ 8 ವೇರಿಯೇಷನ್ಸ್ ಆಫ್ ತುಳು ಲ್ಯಾಂಗ್ವೇಜ್ ಇನ್ ನಮ್ಮನ್ನ ತುಳುನಾಡು ಏರಿಯಾ okay then all the thanks, great job. Okay, I think okay, wonderful effort, thank you. Okay, so ಒಂದು ಇದು ಕ್ವಶನ್ ಎಂಕಲ ನೆಟ್ಟಿಪ್ಪನ ನನ್ನ ನಿಕಲ್ನ ಬೇತೆ ಕ್ವಶನ್ ಎಂಚನಲ್ಲಿ ಇತ್ತಂಡ ಒಂದು ಪೂರ ಚಾರ್ಟೆಡ್ ಇತ್ತನ ಬೇತೆ ಎಂಚನ ನಿಕಲ್ನ ಕ್ವಶನ್ ಇತ್ತಂಡ ಎಂಕಲೆ ಕೇನ್ಲೆ ಎಂಕಲ ಏನು ಆನ್ಸರ್ ಮಾಡ್ಬಾರ್ದು ವಾಟ್ಸ್ಆಪ್ ದ ಗ್ರೂಪ್ ಎಲ್ಲ ಉಂಡು ಎನಿಥಿಂಗ್ ಯು ಕ್ಯಾನ್ ಆಸ್ಕ್ ದಟ್ ಟು ನಿಕಲ್ ಅಂದ ಪಾತೆರೊಡ್ಡ ಅನ್ಮ್ಯೂಟ್ ಮಲ್ತದ ಪಾತೆರ್ಲೆ ನಾರಾಯಣ್ ಶೆಟ್ಟಿ ಇರ್ತಾರೆ ಇಲ್ಲರ ಆ ಇಟಾಲಿ ಹಿಡ್ದು ಜಾಯ್ನ್ ಆಗ್ತಾರೆ. ಓಕೆ
ಓಕೆ ಎರಡನೇ ಕ್ವೆಶ್ಚನ್ ಎಂಚಿನ ಇತ್ತಿನ ಪಲ್ಲೆ ಇಂಡಿಯಾ ಮಟ್ಟಿಗೆ ಆಲ್ಮೋಸ್ಟ್ 11 o'clock ಅಂಡ್ ಸರಿ ಯಾ ನಮ್ಮ ಒಂದು ಆತುಂಡು ಒಂಜಿ ನಿಮಿಷ ಕ್ವಶನ್ ಉಂಡೆ ವೋಟ್ ಆಫ್ ಥ್ಯಾಂಕ್ಸ್ ಓಕೆ ನಮ್ಮ ವೋಟ್ ಆಫ್ ಥ್ಯಾಂಕ್ಸ್ ಮಲ್ತದ್ದು ಬೊಕ್ಕ ನಮ್ಮ ಪಟ್ಟಾಂಗಗ್ ಚೂರು ಕಂಟಿನ್ಯೂ ಸುದರ್ಶನ ಅವಂದೆ ಬೇತೆ ಕ್ವಶನ್ ಉಂಡೆ ಏನಲ್ಲ ಧ್ಯಾನ ಇದು ಕಂಟಿನ್ಯೂ ಒಂದು ವೋಟ್ ಆಫ್ ಥ್ಯಾಂಕ್ಸ್ Thank you, Srivalli Auntie and Bhaskar Uncle. Now we are at the end of the program, and I request ATA's Vice President from Toronto, Canada, Shri Sudarshan Shetty, to extend the vote of thanks. An ardent Tulu lover, also President of Tulu Kuta, Toronto, who had the dream of having a nationwide Tulu Kuta in the US. ಸುದರ್ಶನ್ ಅಣ್ಣ ಕೇನುಜಿ ಧನ್ಯವಾದ ಧ್ಯಾನ ಮಾತ್ರೆಗಳ ಸೋಲ್ಮೆಲು ಇಂಚಿನ ಲೇಸದ ನುಡಿಪೋಲಿ ಧನ್ಯವಾದ ಸಂದಾವರ ಇಂಕ ಬಾರಿ ಪೆರ್ಮೆ ಆವೊಂದುಂಡು ಮಾನದಿಗೆದ ಬೆನ್ನೇರು ತುಳು ಸಾಹಿತಿ GVS ಉಲ್ಲಾಲ್ ಆಟದ ಸುದೀಪ್ ಹೆಬ್ಬಾರ್ ಆಟದ ಗುರ್ಕರ್ಲು ಶ್ರೀವಲ್ಲಿ ರಾಯ್ ನಮ್ಮ ತುಳು ಲಿಪಿ ಕ್ಲಾಸ್ಗೆ ಬೆರಿ ಸಹಾಯ ಕೊರಿನ್ಯ ಫ್ಲೋರಿಡಾ ತುಳುಕೂಟ ಅಂಚೆನೆ ಊರುದ ಪರ ಊರುದ ಈ ಲೇಸೊಗು ಸೇರ್ದಿನ ಬಿನ್ನೆರೆಗ್ ಗಣ್ಯರೆಗ್ ಕಲ್ಪಾರ್ತಿಲೆಗ್ ಮಾತ್ರೆಗ್ಲ ಧನ್ಯವಾದಗಳು. ಪ್ರಾರ್ಥನೆ ಮಲ್ತಿನ ಐಶಾನಿ ಅರೆನ ಅಮ್ಮ ಅನನ್ಯಾಗ್ MC ಧ್ಯಾನ ಅರೆನ ಅಮ್ಮ ರೇಷ್ಮಾ ವೆಲ್ಕಮ್ ಸ್ಪೀಚ್ ಬೊಕ ಇಂಟ್ರೊಡಕ್ಷನ್ ಮಲ್ತಿನ ಡಾಕ್ಟರ್ ರತ್ನಾಕರಣ್ಣ ಬಿನ್ನೆರೆನ ಇಂಟ್ರೊಡಕ್ಷನ್ ಮಲ್ತಿನ ಮೀಟಿಂಗ್ ಕೋಆರ್ಡಿನೇಟರ್ ಸಂತೋಷಣ್ಣ ಕ್ಲಾಸ್ದ ವಿವರಣೆ ಕೊರ್ನ್ಯ ಭಾಸ್ಕರಣ್ಣ ಮಾಧ್ಯಮದ ಕ್ಲೆಗು ಮಾತೆರೆಗ್ಲ ಆಟದ ಪರವಾದ ಧನ್ಯವಾದಗಳು ಸೋಲ್ಮೆಲು. ಅಂಚೆನೀನಿ ಕಾರ್ಯಕ್ರಮಗು ಪ್ರತ್ಯಕ್ಷ ಬೊಕ್ಕ ಪರೋಕ್ಷವಾದ ಸಹಕಾರ ಕೊರ್ನ್ಯ ಪೂರಕ್ಲೆಗ್ಲ ಆಟದ ಮಾತ ಪದಾಧಿಕಾರಿಲೆಗ್ ಆಟ ಗ್ರ್ಯಾಂಡ್ patron members, ಆಟದ ಅಡ್ವೈಸರ್ಸ್, ಡೈರೆಕ್ಟರ್ಸ್, ಅಂಬಾಸಡರ್ಸ್ ಬೊಕ್ಕ ಪೂರ ಸದಸ್ಯರಿಗೆ ಸೋಲ್ಮೆಲು. ಯಾನ್ ಏರ್ನ ಪುದರ್ ಮದತ್ತರ್ ಬುಡ್ತೆಡ ಮಾಪ್ ಮಲ್ಪಲೆ ಒಂದು ನಿಗ್ಲೆಗ್ ಪೂರಗ್ಲೆಗ್ಲ ಧನ್ಯವಾದಗಳು. ಜೈ ತುಳು ಅಪ್ಪೆ. Thank you, Sudarshan Uncle, for the vote of thanks. Mate regla enna solmelu. ಕಡಲಾಯರಿದ ಅಮೇರಿ ಕುಡಿತಿನ ತುಳುವ ಪೇಜು ಕುಳಿನ ಕನವುಂಜಿ ಕೂಡದಿ ಪತ್ತಿಂಡಿ ತುಳುವ ಜೋ ಕುಳಿನ ಕನವುಂಜಿ ಕೂಡದೆ ಬತ್ತಂಡಿ ಹುಟ್ಟಿನೂರು ದಪ್ಪಿದ್ದಿನ ಪೆನರಿಣ ಸಂದಾವೆರೇ ಹುಟ್ಟಿನೂರು ದಪ್ಪಿದ್ದಿನ ಪೆನರಿಣ ಸಂದಾವೆರೇ ಆಟ ಕಟ್ಟಿದೆ ಕೂಟ ಮಲ್ಟಿದೆ ಅಪ್ಪ ಜೀವಿನಿ ಮಲ್ಪಿದೆ ಆಟ ಕಟ್ಟಿದೆ ಕೂಟ ಮಲ್ಪಿದೆ ಅಪ್ಪೆ ಸೇವಿನಿ ಮಲ್ಪಿದೆ ಅಪ್ಪೆ ಸೇವಿನಿ ಮಲ್ಪಿದೆ